ಮಾತಿಂಚುಲರು ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಆ ನೈಟೇ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ದಾಗಿನ ಬನ್ನಾಗ ಕಾಂಡೆ ಪುರ್ಸೊತ್ತಿದ್ದಾಂಡು ಅಂಚ ರಾತ್ರಿಗೆ ಮಾಡ್ತೊಂದಿಲ್ಲ. ಮಧ್ಯಾಹ್ನ ನುಂಗೆಲ್ ಸಾರು ಇತ್ತು ನಾವೇ ಎನ್ನ ಫೇವ್ರೆಟ್ ಕೊಲತರದ ನುಂಗೆಲ್ ಸಾರು ಮಾಡ್ತದ್ದು ಇತ್ತೇನು ಅಂಚ ಎಂಕಲ ಸೋನುಗ್ಲ ಇಷ್ಟ ಎನ್ನ ಕಣ್ಣನಿಗ್ಲ ಇಷ್ಟ ಅಣ್ಣ ಮಲ್ಲ ಮೀನು ನುಂಗೆಲ್ ಮೀನು ಆವಡು ಅಥವಾ ನನ್ನ ಮೀನು ಆವಡು ಸಿಂಪಿಡಿ ಗೊತ್ತಾಂಡೆ ಆಗ ಮೀನಿತ್ತಿನೇ ಆಗ ಕೋರಿ ಇದು ನನ್ನ ತೆತ್ತಿ ಪಾಪ ವೈಟ್ಲ ಅಡ್ಜಸ್ಟ್ ಮಾಡ್ಬಿ ಅವು ಹಾಪುಜಿ ಒಂದು ಹಾಪುಜಿ ದಾಲ ಪಂಪುಜೆ ಮಲ್ಲ ಆಣಲ್ಲ ಎಂಕ್ಲೇ ಸರಿ ಹಾಪುಜಿ ಗೊತ್ತಾಂಡೆ ಆಗ ಒರಿಯಾಗ ಒಂದು ಮಂತದ್ದು ಅದಕ್ಕೋಸ್ಕರ ಐತೆ ರಾತ್ರಿ ಕೂಡ ಯಾನೈತೆ ಗೀ ರೋಸ್ಟ್ ಮಂತದ್ದು ಗೀ ರೋಸ್ಟ್ಲ ಅವು ಉಂಡತಿ ಇಮೇ ಟೈಮ್ಲ ಮಬ್ಳುಗ್ಲ ಚಿಕನ್ ಬೇಯ್ತಾರೆ ದೀತಾನು ಬೇಯೋನೊಂದು ಅಂಚೆ ನಿಕೊಳ ಕತೆ ಬಾತೆಲ್ಲ ಪಣ್ಣದು ಎನ್ನ ಒಂದು ಅಟಿಲ ಎಲ್ಲ ಹಾಕೊಂಡು ಅಂಚೆನೆ ನಿಕೊಲ್ಲ ಕತೆ ಬಾತೆಲ್ಲ ಕಲ್ಲ ಹಾಕೊಂಡು ಇದು ತುಲೆ ನೆಯ್ಯಿಲ್ಲ ಒಂದು ಪೌಡರ್ಲ ಪಾಡು ಬೆರೆಸೋದು ಒಂದುಲ್ಲೆ ಒಂದಕ್ಕೆ ಟೊಮೆಟೊ ಬಕ್ಕ ನೀರುಳ್ಳಿ ಪೂರ ಬಾಡದು ಉಂಡತಿ ಕಜಿಕ್ ಮಂದನ ಭಾರಿ ಶೋಕ್ ಹಾಕೊಂಡು ಬಕ್ಕ ಮಸ್ತ್ ಕೊಲಮೆದ ಬೇಲೆಲ್ಲ ಹತ್ತು ಒಂದು ಖಾಲಿ ಒಂತೆ ಬೇಲೆ ಹೆಣ್ಕೊಂತ ಸುಲಭ ಹಾಕೊಂಡು ಮಾರ್ರೆ ಒಂದು ಪೂರ ಬೊಂಜಲೆಗೆ ಎಂಕದದು ಪೂರ ಬೊಂಜಲೆಗೆ ಓ ಸುಲಭ ಹಾಕೊಂಡು ಅವೇನು ಬೇಗ ಮನ್ಪೇರು ಅಂದರ್ಥ ಬನ್ನೆಗೆ ಅಂಚ ಸೊ ಇಂಚೆನೆ ಒಂಜಿ ಪಾತ್ರೆ ನೊಪ್ಪುನಗನೆ ಯಾನು ಪನ್ಪೆನ್ನು ಎಂಕೊಂಡತ್ತೆ ಇನ್ಸ್ಟಾಗ್ರಾಮ್ ನೇ ವಾಲ್ಯೂಮ್ ಅಂತೆ ಮೆಲ್ಲದಿಲ್ಲ ವಾಲ್ಯೂಮ್ ಮೆಲ್ಲದಿಲ್ಲನೆ ದಾದ ಗೊತ್ತಲೆ ಎಂಕೊಂದು ಇನ್ಸ್ಟಾಗ್ರಾಮ್ ಎಂಕ ನಿಗಳ ಪಣ್ಣಗೆ ನನ್ನ ಬಂಜಿ ಬೇನೆ ಹಾಕೊಂಡು ದೇ ಪಣ್ಣ ಪಾಪ ಕೆಲವಕ್ಕಲು ಯೂಟ್ಯೂಬ್ ಇತ್ತಿನಕ್ಲು ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಯೂಸ್ ಮಾಡ್ತಿದ್ದೆ ಮಸ್ತ್ ಜನ ಪಾಪ ಅಕ್ಲಿಗೆ ಐತ ನಾಲೆಜ್ ಹೆಚ್ಚಿನ ಅಕ್ಲಿಗೆ ಅಂಚ ಅಲ್ಪದ ಕಥೆನ ಅಂತ ನಿಕ್ಲೆ ಬಂಪೆ ಏಕರೆ ಬಂಪೆ ಗೊತ್ತಾದೆ ಏಕರೆ ಬಾಕಿದಕ್ಲತ್ತು ಯಾನ್ ಎನ್ನ ನೆನಪಿನಿ ಇಂಕ ಬಾಕಿದಕ್ಲ ಇಂಟ್ರೆಸ್ಟ್ ಲೇತಿ ಫಸ್ಟ್ ಆಫ್ ಆಲ್ ಇಂಕ ಇತ್ತ ಉಂದೇ ಬಡ್ಚಿ ನಾನು ಎಂಕ ಬೈದಿನಿ ಬಂದ್ತೀನಿ ಆ ನಿಕ್ಲೆಗ್ ದಾದ ಗೊತ್ತೀನಿ ಪ್ರತಿ ಸಲ ಎಂಕೊಂಜಿ ಉಂಡತಿ ಒಂಜಿ ಫೇಕ್ ಐಡಿ ಶೆಟ್ಟಿ ಬುದರ್ಡು ನಾನಾ ನಮ್ನೆದ ಬುದರ್ಡು ಬರ್ತೀನಿ ಅಕ್ಷತಾ ಶೆಟ್ಟಿ ಜ್ಯೋತಿ ಶೆಟ್ಟಿ ಸಾರಿಕಾ ಶೆಟ್ಟಿ ಆ ಶೆಟ್ಟಿ ಈ ಶೆಟ್ಟಿ ಯಾನ್ ಬಂದ್ಪಿನಿ ಎನ್ನ ಉಂಡತೆ ಯಾನು ಪೂಜಾರಿ ಆಡಲ್ಲ ಎನ್ನ ಹೈಯೆಸ್ಟ್ ಫ್ರೆಂಡ್ಸ್ ನಕ್ಲು ಪೂರ ಶೆಟ್ ನಕ್ಲೆ ಒಂಜಿ 90% ಫ್ರೆಂಡ್ಸ್ ನಕ್ಲು ಅವಡು ಕ್ಲೈಂಟ್ ಅವಡು ಸಬ್ಸ್ಕ್ರೈಬರ್ ಅವಡು ವ್ಯೂವರ್ಸ್ ಅವಡು ಎನ್ನ ಪ್ರೀತಿ ಮನ್ಕು ನಕ್ಲು ಅವಡು ಎನ್ನ ವೆಲ್ ವಿಷರ್ ನಕ್ಲು ಅವಡು ಪೂರ ಆಲ್ಮೋಸ್ಟ್ 90% ಎನ್ನ ಶೆಟ್ರು ನಕ್ಲು ಪುಣ್ ಓಕೆ. ಸೊ ಶೆಟ್ರು ನಕ್ಲು ಆತನ ಒಂಜಿ ನಂಜೆಲ್ಲ ರಿಚ್ಚರಿ ಎನ್ನ ಪ್ರಕಾರ ಗೊತ್ತಾಂಡೆ. ಸೊ ಆ ಒಂಜಿ ಶೆಟ್ಟಿನ ಪುದರ್ ಪಣದು ಏರ ಒಂಜಿ ಬೇತೆ ಒಂದೇ ತಕ್ಲಾದಪ್ಪು ಕಾಸ್ಟ್ ತಕ್ಲಾದಪ್ಪು ಆ ಪುದರ್ ಪಣದು ನಾನಾ ನಮ್ನದ ಐಡಿ ಕ್ರಿಯೇಟ್ ಮಂತುಂಡತೆ ಎಂಕುಂಡತೆ ಕೊರ್ಚಾದಿನ ಕಮೆಂಟ್ಸ್ ಪಣ್ಣು ಅವಳ ಇಂಚಿನ ಏತ್ತು ತಡೆಯರಿ ತೀರುಜಿ ಪಣ್ಣುಂಡತೆ ಒಂಜಿ ದಿನ ಎಂಚಿನ ಗೊತ್ತುನಿ ಒಂಜಿ ದಿನ ಎನ್ನ ಏಜ್ದ ಬಗ್ಗೆ ಪಾತಿರ್ನು ಒಂಜಿ ದಿನ ಎನ್ನ ಡ್ಯಾನ್ಸ್ ದೇಕ ಐಕು ಮುಕ್ಕಲ್ ದಕ್ಕುನು ಐತ ಅರ್ಥದಾದ ಗೊತ್ತಿನಿ ಎನ್ನ ಮಲ್ಲ ಮಧ್ಯೆ ಒಂಜಿ ಡಯಲಾಗ್ ಬಂಡೆ ಕಾಡು ಅಕ್ಲೆಗೆ ಮನ್ಪೆ ಹಾಪದಿ ಅಕ್ಲೆ ಕೈಕಾರು ಸಮಜ್ಜಿ ತೋಜೋಡು ಮಮ್ಮಿ ಐಕೋಸ್ಕರ ಅಕ್ಕಲು ಅಂಚ ಬಂದ್ಪೇರು ಗೊತ್ತಾಂಡೆ ತುಲೆ ಏತು ಪಾಯಿಂಟ್ ಒಂಜಿ ನೋಡ್ಕೊಂತಿದ್ದಿಲ್ಲ ಅಕ್ಲೆಗೆ ಕೈಕಾರು ಬರ್ಪುಜಿ ತೋಜೋಡು ಸಮಜ್ಜಿ ತೋಜೋಡು ಐಕ್ಲೆಗೆ ಮನ್ಪೆರ ಆಪುಜಿ ತೋಜೋಡು ಮಮ್ಮಿ ಐಕೋಸ್ಕರ ಅಕ್ಕಲು ಅಂಚ ನಂಜಿ ಕಾರ್ ನಮ್ದು ಕೋಡೆ ಒಂಜಿ ಎಲ್ಲೋ ಕಲ್ಲದ ಶರ್ಟ್ ಪಾಡ್ದು ಒಂಜಿ ಡ್ಯಾನ್ಸ್ ಮಾಡ್ತಿತ್ತೆ ಎಂಕ ಬಣ್ಣ ಕಂಟೆಂಟ್ ಬೋರ್ಡು ಯಾನ್ ಐಕೋಸ್ಕರ ಬಂದ್ಪಿನಿ ಇತ್ತೆ ನಾನು ಐಕಲ ಬಂದ್ವೇರು ದಾಗ ಮೇಡಮ್ ಇದ್ರ ಕಮೆಂಟ್ಗೆ ರಿಯಾಕ್ಷನ್ ಹಾಕ್ತೀನಿ ಎಂಕೊಂಜಿ ಕಾನ್ಸೆಪ್ಟ್ ಅವು ಒಂಜಿ ಕಾನ್ಸೆಪ್ಟ್ ಬೊಕ ಪೂರ ನಮ್ಮ ತರಕ ಪಾಡೋದು ಕುಳ್ಳು ನೋಡತ್ತೆ ಎಂಕುಲು ಯೂಟ್ಯೂಬರ್ ಆರ್ಲೆಜ್ಜಿ ಎಂಕುಲು ಯೂಟ್ಯೂಬ್ ಸೋಷಲ್ ಮೀಡಿಯಾ ಅನ್ನತ್ತೆ ಎಂಕುಲು ಲೈಫ್ಡ್ ಎದುರು ಬರ್ರೇನೆ ಇಜ್ಜಿ ಪನ್ಪುನಕುಲು ಪನ್ನೊಂದೇ ಪರಿ 4 लोग बोलते रहेंगे हम तो यूं ही ऐसे ही चलते रहेंगे ठीक है ना ಏನು ಪನ್ನ ಕರೆಕ್ಟ್ ಅತಿ ಅಂಚ ಎಂಕೊಂಜಿ ಕಾನ್ಸೆಪ್ಟ್ ಬೋರ್ಡು ಈ ಒಂದು ವಿಷಯ ಬೊಕ್ಕ ಜನಕ್ಕಲು ವಾವ ಟೈಪ್ದ ಮೆಂಟಾಲಿಟಿದ ಕೂಲೆருந்து ಸೊ ಐತ ಅರ್ಥದ ಗೊತ್ತಿನಿ ನಾನು ಶೆಟ್ಟಿನಗಳ ಪುರ ದ್ವೇಷ ಮಂತೊಂದು ಪಡು ಪಂಡದ ಅಂಚಲೊಪ್ಪು ಪೊಣ್ಣುಲು ಆಣಲ್ ಐಡಿಡ್ ಬರ್ಪೇರು ಆಣಲು ಪೊಣ್ಣುಲ್ ಐಡಿಡ್ ಬರ್ಪೇರು ಗೊತ್ತಾಂಡೆ ಅಂಚಾದಪ್ಪನ ಗುಂಡತಿ ಎಂಕ್ ಆ ಒಂಜಿ ಡ್ರೆಸ್ ಬಂಜಿ ಬತ್ತಲು ಎಂಚಿನ ಒಂಜಿ ಹೇಡ್ ಕಮೆಂಟ್ಸ್ ಬತ್ತನವೇ ಆತನಾಗ ಯಾನ ಐಕ್ ಪನ್ಪೆ ಕೆಲದಕ್ಲೆ ಗುಣ್ಣತೆ ಅವಕ ತಿಳಿದು ಬಾಹರ್ ಉಪ್ಪು ಇರಕು ಗೊತ್ತಾನೆ ಎನ್ನ ನೇ ಈತಲ ಸಮ ಉಪ್ಪು ಜಿರಕುಲು ಅಂಚಿನ ಪುದಾದ ಅಂತಾರೆ ಅಂಚಿನ ಕಾರದ ಕಜವನಕಲು ಉಂಡತೆ ನಮ್ಮನ ಎದುರು ಟಕ್ಕರ್ ಹಾಕಿದ್ರೆ ನಮ್ಮ ಸರಿ ಸಮಾನ ತೂಪೇರು ಆಡಾಕ್ಲೆಗೆ ಆಪುಜಿ ಎನ್ನ ಬರಿಟು ಕುಲ್ಲೆರ್ಲ ಯೋಗ್ಯತೆ ಇಚ್ಚಂದಿನ ಕೆಲವು ಕಜವಲು ಗೊತ್ತಾನೆ ಹಿಂಗೆ ಕೆಲದಕ್ಲು ಗೊತ್ತು ಏರ್ ಪಂಡದು ಆಡಲ ನಮ್ಮ ಈ ಸಮಯ ಸಂದರ್ಭ ಬಂದಾಗ ಖಂಡಿತ ಯಾನ್ ಪುದರ್ ರಿವೀಲ್ ಮನ್ಪೇನೆ ಆತ್ನೆಟ ಯಾನ್ ಮನಿ ಪದೆ ಕುಲ್ಲುನು ರಾಪನಕ್ಲು ಏತ್ ರಾಪೇರಂದ್ಲ ಯಾನ್ ತೂಪೆ ಓಕೆ. ಸೊ ಅಕಲು ಎನ್ನದು ಪೇರು ಎಂಕುಲು ವಾವ ನಮ್ನೆ ಬತ್ತನ ನಿಕ್ಲೆ ಗೊತ್ತಾಪುಜಿ ನಾನು ಎಂಕು ಗೊತ್ತಾಪುಲು ಅಂಚ. ಸೊ ದಾದು ಗೊತ್ತಿನ ಒಂಥರ ಚೀಪು ಮಂತು ಬರ್ತೇನೆ ಇಂಕ್ಲಿಗದಲ್ಲ ಪೂಜಿ ಆಂಡ ಉಂಡತೆ ಅಕ್ಕಲ್ನ ಹೇಡ್ ಕಮೆಂಟ್ಸ್ ಒಂಜಿ ಗೊತ್ತಾಪುನು
ದಾದಂದು ಪನ್ನಗ ಮೊಕ್ಲಿಗೆ ಏತು ಬಂಜಿಡು ಜಾಲಿ ತುಲೆ ಯಾನೊಂಜಿ ಕೋಡೆಂಗಿ ಇನ್ಸ್ಟಾಗ್ರಾಮ್ಡ್ ಒಂಜಿ ಡೈಲಾಗ್ ಪಂಡೆ ದಾದಂದು ಪನ್ನಗ ತುಲೆ ಒಂಜಿ ಮರ ಕೊಂಡತೆ ಗೆದ್ದಲು ಪತ್ತು ನಡತೆ ಆ ಮರನೇ ಫುಲ್ಲು ಸಂಪೂರ್ಣ ನಾಶ ಅದು ಪೋಪುಂಡು ಗೊತ್ತಾಡಿ ಸೇಮ್ ಅವೇ ಟೈಪ್ ಮನುಷ್ಯ ಗುಣತೆ ಕೋಪ ದ್ವೇಷ ಅದು ಮಸ್ಸರಿತ್ತನಂಡ ಅವೇ ಒಂಜಿ ವ್ಯಕ್ತಿ ಉಂಡತೆ ಹಾಳಾದು ಗೋಪಿನ ಆರೋಗ್ಯ ಕೆಡುದುಂಡತೆ ಆಯ್ದೇ ನಿಸ್ಸಂತನ ಆಯವಡು ಆಲವಡು ಅಕ್ಲೇ ನಿಸ್ಸಂತನ ಆಪಿನತ್ತಂದೆ ಎದುರ್ದಕ್ಲಿಗೆ ಉಂಡತಿ ದಾಲಾಪುಜಿ ದ್ಯಾಗಂದು ಪನ್ನಗ ಆ ಎದುರ್ದ ವ್ಯಕ್ತಿ ಉಂಡತಿ ದೇವರಿಗೆ ತಕ್ಕ ನಡತೊಂದು ಪುನಗೊಂಡತಿ ಖಂಡಿತ ಅಕ್ಲಿಗೆ ದಾಲಾಪುಜಿ ದ್ಯಾಗಂದು ಪನ್ನಗ ಅಕ್ಲಿಗೆ ಅಭಯ ಹಸ್ತಪ್ಪುಣು ದೇವರನ್ನ ಗೊತ್ತಾಂಡೆ ಸೊ ಎಂಕುಲು ಉಂಡತಿ ಏರೆಗ್ಲು ಉಂಡತಿ ಪಗೆ ಮನೆರೆಗ್ಲ ಎಂಕುಲು ಹಾಳು ಭಯ ಪೂಜ ಎಂಕ ತೀರಣ ಯಾನು ಪಗೆ ಮನೆರೆಗ್ಲ ಲೆತ್ತದು ಬಾಜಲ್ ಕೊರ್ದು ತಿನ್ಪಾನಲ್ ಒಂದು ಎನ್ನ ವ್ಯಕ್ತಿತ್ವ ಅನ್ಕೋಡೆ ಇನ್ಸ್ಟಾಗ್ರಾಮ್ ಅಡ್ಲ ಪಂಡೆನು ಸೊ ಅಕ್ಲೆಗ ಪೂಜತೆ ಇತ್ತೆ ಒಂಜ ಎನ್ನ ಉಂಡತೆ ಇನ್ಸ್ಟಾಗ್ರಾಮ್ ಉಂಡತೆ ಯೂಟ್ಯೂಬ್ ಆಂಡಲ ಎನ್ನ ವ್ಯೂಸ್ ಆತು ಬರ್ಪುಜಿ ಆಂಡ ಇನ್ಸ್ಟಾಗ್ರಾಮ್ ಉಂಡತೆ ಎನ್ನ ವಿಡಿಯೋ ಪ್ರತಿ ಒಂಜಿ ವಿಡಿಯೋ ಅವಡು ಅತ್ತ ನನ್ನ ಡಾನ್ಸ್ ಅವಡು ಕಾಮಿಡಿ ಅವಡು ಮಿನಿ ಬ್ಲಾಗ್ ಇಂಚಿನ ಪಾಂಡಲ್ಲ ಟಕ್ಕ ವಿದಿನ್ 15 minutes denk 1000 ಎಬೋ ಪೋಪು 1 ಲಕ್ಷ 2 ಲಕ್ಷ 3 ಲಕ್ಷ 4 ಲಕ್ಷ ಇಂಚ ಯೂಟ್ಯೂಬ್ ಆಂಡಲ ಆತು ವ್ಯೂಸ್ ಇಜ್ಜಿ ಆಂಡ ಎನ್ನ ಇನ್ಸ್ಟಾಗ್ರಾಮ್ ಬತ್ತು ಚೆಕ್ ಮನ್ಪುಲೆ ಎನ್ನ ವ್ಯೂಸ್ ಎಂಚ ಪೋಪುನು ಪಾಡಿಬೇಟಿಗೆ ಆತೇ ಜನ ಎನ್ನನ್ನು ಮೋಗಿ ಮನ್ಪುನಕ್ಲು ಪ್ರೀತಿ ಮನ್ಪುನಕ್ಲು ಇಲ್ಲೇರಿಯೇ ಒಂದು ಯಾಂದಲ ಕಾಸು ಕೊರ್ದು ಖರೀದಿ ಮಲ್ದಿನ ಜನಕ್ಕಳು ಹತ್ತು ಗೊತ್ತಾಡೆ ಒಂದು ಎನ್ನ ಮಿತ್ತದ ಅಭಿಮಾನ ಪ್ರೀತಿ ವಿಶ್ವಾಸಡಕ್ಕಲು ಆತು ಜನ ಬರ್ತದ ಲೈಕ್ ಗೊಪ್ಪಿನಿ ಕಮೆಂಟ್ ಮನ್ಪುನು ಒಂದು ಯಾನು ಗಳಿಸಿದಿನ ಸಂಪಾದನೆ ಗೊತ್ತಾಂಡೆ ಯಾನದಾದ ಸಂಪಾದನೆ ಮಲ್ದನ ಇಜ್ಜನ ಸೆಕೆಂಡರಿ ಮ್ಯಾಟರ್ ಆಂಡ ಸೋಷಿಯಲ್ ಮೀಡಿಯಾಡುಂಡತೆ ಎನ್ನ ವ್ಯಕ್ತಿತ್ವ ನಿಜವಾದ ಗುರುತಿಸಿದುಂಡತೆ ಆ ಲೈಕ್ ಕಮೆಂಟೆಡ್ ಗೊತ್ತಪ್ಪ ಎತ್ತು ಜನ ನನ್ನ ಪ್ರೀತಿ ಮನ್ಪೇರಂದು 2% ತೆಟ್ಟು ನಕ್ಲು ಗೊತ್ತಾಡಿ ದ್ಯಾಗಂದು ಪನ್ನಗ ಮುಕ್ಲೆ ಕೈಡ್ದ ಆವಂದಿನಕ್ಲು ಕೈಕಾರ ಸಮೈಜ್ಜಂದಿನಕ್ಲು ಕೈಡ್ದ ಆವಂದಿನಕ್ಲು ಅಕ್ಲೆ ಬ್ಯಾಕ್ ಗ್ರೌಂಡ್ ಸಪೋರ್ಟ್ ಇಜ್ಜಿ ಅತ್ತ ನನ್ನ ಅಂಚಿನ ಟ್ಯಾಲೆಂಟ್ ಉಪ್ಪಿ ಅಪಗದಾದ ಮನ್ಪೇರು ಅಫ್ಕೋರ್ಸ್ ಮುಕ್ಕಲ್ ದಕ್ವೇರತಿ ಇತ್ತೆ ಉಂಡತೆ ಎಂಕಿ ಯಾನು ಹೆಮ್ಮೆ ಪಡುವೆ ದ್ಯಾಗಂದು ಪಲ್ಲೆಗೆ ದ್ಯಾಗಂದು ಪನ್ನಗೊಂಡತೆ ಹೇಟರ್ಸ್ ನಕ್ಲು ಅಕ್ಲು ಈಗ ಉಲ್ಲೇರಂದು ಪನ್ನಗ ಎಸ್ ಆ ಒಂಜಿ ವ್ಯಕ್ತಿ ಉಂಡತೆ ಯಶಸ್ಸು ಪನ್ಪಿರತೆ ಆ ತುತ್ತ ತುದಿಗೆ ಏರ್ದಾತನು ಇತ್ತೆ ಯಶಸ್ಸು ಏರ್ ಮಿತ್ತುಲ್ಲೇರು ಅಕ್ಲೆ ಮಾತ್ರ ತಿತ್ತಿರ್ ಬತ್ತು ಒಯ್ಪೇರ ಟ್ರೈ ಅಂತದುಪ್ಪೇರಿ ಇತ್ತೆ ಚಂಡಿ ಗೋರಿಲಕ್ಕ ನೀಡು ಬುಡ್ದಿಲಕ್ಕ ಇತ್ತಿನಾಡ ಅಕ್ಲೇನ ಏರಾಡಲಂಜಿ ಕೋಂಗಿ ಗಟ್ಟೆರ ಕಾರ್ ಒಯ್ಪೇರ ಬರ್ಪೇರಿ ಇಚ್ಚಿ ದಯಪಟ್ಟ ಅವು ರಿಜೆಕ್ಟ್ ಬಿಸತಿ ರಿಜೆಕ್ಟ್ ಬಿಸಿನ ಏರ್ಲ ಕೈ ಒಂದು ಬುಲ್ಲಿಂಗ್ ಮನ್ಪೇರ ಬರ್ಪಿದ್ದೀರಿ ಹ್ಯಾರಸ್ಮೆಂಟ್ ಮನ್ಪೇರ ಬರ್ಪಿದ್ದೀರಿ ಮುಕ್ಕಲ್ ದಕ್ಕೆರ ಬರ್ಪೇರಿ ದಯಪಟ್ಟ ಅವು ರಿಜೆಕ್ಟ್ ಬಿಸು ಒಯ್ತಲ ಒಂದಿನ ಒಂದು ಏರೆ ಗೊತ್ತು ನೀವು ಒಂದು ಮನ್ಪು ಮುಕ್ಕಲ್ ದಕ್ಕೆರ ಬರ್ಪಿದ್ದು ದಯಪಟ್ಟ ಏರು ಸಕ್ಸಸ್ ಇಡುಪ್ಪೇರು ಏರು ಟ್ಯಾಲೆಂಟ್ ಅದು ಹೆಚ್ಚಿಗೋದು ಮಿತ್ತು ಬೋದುಪ್ಪೇರು ಅಕ್ಲೇನು ತಿರ್ತಿರು ಆವಂದಿನಕ್ಕೆ ಪತ್ತದ ಒಯ್ಪೇರ ಟ್ರೈ ಮಂತದುಪ್ಪೇರು ಐದು ಅರ್ಥದಾದ ಗೊತ್ತು ಯಾನ್ ಇತ್ತೆ ಎಸ್ ಯಾನು ಎದೆ ತಟ್ಟದು ಬನ್ನ ಯಾನಿತ್ತೆ ಅಚೀವ್ ಅಂತಂದಿಲ್ಲ ಅಂದ್ರೆ ದಯಗಂದು ಬನ್ನಗೆ ಹೇಟರ್ಸ್ ನಕ್ಕಳು ಜಾಸ್ತಿ ಆಯಿ ಪೆಟ್ಟಿಕೊಂಡತೆ ನಮ್ಮ ದಾದಾಂಡ ಒಂದು ಲೈಫ್ ಉಡು ಸತ್ಯಗೆ ನಮ್ಮ ದಾದಾಂಡ ಒಂದು ಲೈಫ್ ಉಡು ಉಂಡತೆ ಅಚೀವ್ ಅಂತಂದಿಲ್ಲ ಅಂದ ಅರ್ಥ ಗೊತ್ತಾಂಡಿ ಸೊ ಏರ್ಲುಂಡತೆ ಇತ್ತೆ ಪಾಪ ಕೆಲವುದ ಎಲ್ಲೆಲ್ಲಿ ಕಂಟೆಂಟ್ ಕ್ರಿಯೇಟರ್ ನಕ್ಲೆ ಟೆನ್ಷನ್ ಒಂಜಿ ಹೇಟ್ ಕಮೆಂಟ್ಸ್ ಪೂರ ಬಂದಾಗ ಐತರ್ಥ ನಿಕ್ಲೇಡ ಒಂಜಿ ವೇಳೆ ಟ್ಯಾಲೆಂಟ್ ಇತ್ತು ನಾನು ಆಟೋಮೆಟಿಕ್ ವ್ಯೂಸ್ ಎಲ್ಲ ರೇಸ್ ಹಾಕೊಂಡು ನಿಕ್ಲನ ಮಿತ್ತು ನಂಜಿ ಕಲ್ದುಂಡತಿ ಬಸ್ಟಾದಿನ ಕಮೆಂಟ್ಸ್ ಪಾಡ್ನಂಡ ಎದುರುದಕ್ಲಿಗೆ ಪಿಂಕ್ ಅಂಡ್ ಜಾಲ ಬೈದು ಆತನಗ ದಾದ ಮನ್ಪೊಡಕ್ಲಿಗೆ ಪಿಂಕ್ ಅಂತ ಮಾಡದಿಂದೆ ಮುಂದೇನು ಕೊರೋಡು ಓ ಬರ್ನಲ್ಲನು ಪೂಜೆರ ಕೊರೋಡು ತಂಪಾಪುನು ಬಕದಾರ್ಧ ಮನ್ಪೆಲ್ಲ ಪೂಜೆ ದ್ಯಾಗಂದು ಪನ್ನ ಉಂಡತಿ ಒಂಜಿ ನರಮನಿನಿ ಎದುರುದಕ್ಲಿಗೆ ಏತಂದು ಬೊಲ್ಚೋಲಿ ಒಂಜಿ ಫೇಕ್ ಐಡಿ 2 ಫೇಕ್ ಐಡಿ 3 ಫೇಕ್ ಐಡಿ 4 ಫೇಕ್ ಐಡಿ ಏತ್ ಬೊಲ್ಚೋಲಿ ಬೊಕ್ಕ ಲಾಸ್ಟ್ ಕುಂಡತೆ ಬೆಕ್ಕಸದ ಅಕುಲೆ ಕುಳ್ವೇರು ತುಲೆ ಎಂಕುಂಡತೆ ಪ್ರತಿ ಒಂದು ವಿಷಯ ಮುಕ್ಕಲ್ ತಕ್ಕೊಂಡತೆ ಯಾನು ಬಕಲ ಜಾಸ್ತಿ ಮನ್ಪುನಿ ಕೆಲದಕ್ಕಲು ಡಿಮೋಟಿವೇಟ್ ಅದ ಅಯ್ಯೋ ದೇವರ ಎಂಕು ಸೋಷಿಯಲ್ ಮೀಡಿಯಾ ಬೋರ್ಡರ್ನೇ ಬರ್ಚಿಂದು ಯಾನಂಚತ್ತಪ್ಪ ಎನ್ನ ಕ್ಯಾರೆಕ್ಟರ್ ಬೇತೇನೆ ಎಂಕು ಏರ್ಲದಾಲ ಡ್ಯಾನ್ಸ್ ಬಂಡ ಡ್ಯಾನ್ಸ್ ಆವರಡು ಫುಲ್ ಡ್ಯಾನ್ಸೇ ಎಂಕು ಕುಕ್ಕಿಂಗ್ ದಾಲ ಬಂಡ ಯಾ ನಾನಿ ಎನ್ನೊಂಜಿ ಚಿಕನ್ ಅದೊಂಡತೆ ತುಲೆ ಯಾನೊಂಜಿ ಪನ್ಪೆ ಏರ್ಲೊಂಜಿ ಕುಕ್ಕಿಂಗ್ ಆವಡು ಅತ್ತ ನನ್ನ ಡ್ಯಾನ್ಸ್ ಆವಡು ಪುಟ್ಟಿರ್ಲಕಾನೆ ಕಲ್ಪುಜೇರಿ ಏರ್ಲ ಗೊತ್ತಾಳೆ ಎನ್ನ ಆನಿ ಚಿಕನ್ ಸಾರಂಜಿ ಒಂದು ನೀರು ಅದಿತ್ತನು ಇತ್ತೆ ಒಂಜಿ ನಮ್ಮೊಂಜಿ ಕುಕ್ಕಿಂಗ್ ಮಂತದ ಪ್ರೆಸೆಂಟೇಷನ್ ಮನ್ಪುನದಲ್ಲ ಐಕ ಆತ ನಮ್ಮ ಎಫರ್ಟ್ ಮನ್ಪು ಲಾಸ್ಟ್ಗೆ ನಿಕ್ಲಿಗೆ ಒಂಜಿ ತೂಪ ಗೊತ್ತಾನೆ ಪರ್ಫೆಕ್ಟ್ ಅದು ತೂಪ ಒಂದುಲ ಒಂಜಿ ಎಂಕಲ್ನ ಟ್ಯಾಲೆಂಟ್ ಗೊತ್ತಾಂಡೆ ಸೊ ಮಾತಿರಗ್ಲ ಈ ಟ್ಯಾಲೆಂಟ್ ಕ್ಯಾಮರಾದಿದ್ರು ಪಾತಿದ್ದು ಪರ್ಫೆಕ್ಟ್ ಅದು ಪಾತಿದ್ದು ಯಾಂದಲ್ಲ ಸ್ಕ್ರಿಪ್ಟ್ ಬರೆದಿಪ್ಪು ಎಂಕ್ ಇಂಚನೆ ಪಾತ್ರ ಇಂಚನೆ ಆನ್ ದ ಸ್ಪಾಟ್ ಬರ್ಪಿನಿ ಮುಲ್ಪಡ್ದು ಅವೇ ಟಕ್ಕ ನಾಲೈಡಿ ಎದುರು ಪಾತೇನೆ ಗೊತ್ತಾಂಡೆ ಸೊ ಎನ್ನ ಆ ಒಂಜಿ ಕಜಿಪ್ಪುಗೊಂಜಿ ಏರೋ ಒಂಜಿ ಗುಜ್ಜದ ಸಾರನ್ನು ಮುಕ್ಕಲ್ದಕ್ಕ ದಿತ್ತೀರಿ ಆ ವರಡು ಫುಲ್ ಎನ್ನ ಅಡಿಗೆದೇನೆ ಮಂತೇನೆ ಗೊತ್ತಾಂಡೆ ಎನ್ನ ಡ್ಯಾನ್ಸ್ಗೊಂಜಿ ಮುಕ್ಕಲ್ದಕ್ಕ ದಿತ್ತಲ್ಲಿ ಏರ ಒಂಜಿ ಯೂಟ್ಯೂಬ್ಡು ಅಪ್ಪಗೊಂಡತಿ ಯಾನ ಅವರಡು ಫುಲ್ಲು ಡ್ಯಾನ್ಸ್ ಮತ್ತೆ ಅವೇ ಒಂಜಿ ಡ್ಯಾನ್ಸ್ ಗುಂಡತಿ ಅವು 1 ಮಿಲಿಯನ್ ಮುಟ್ಟ
ವ್ಯೂಸ್ ಕೊಂಡು ಎಂಕ್ ಐಟು ಒಂಜಿ ಕಮ್ಮಿಲ್ಲ 1,000 ಜನ ಮುಟ್ಟ ಸಬ್ಸ್ಕ್ರೈಬರ್ ಬರ್ತೀರಿ. ಓವೋ ವೀಡಿಯೋಗೆ ಹಾಕೊಂಡು ಮುಕ್ಕಾಲಕ್ಕೆ ದೇಪುಲೆ ಅವೇ ವ್ಯೂಸ್ ಪೋಪಿನಿ, ಅವೇ ವೈರಲ್ ಆಪಿನಿ. ಒಂದು ದಾದಂದು ಪನ್ನಿಗೆ ಒಂದು ದೇವರ ಎಂಕು ಕೊಪ್ಪಿನಂಚಿನ ಗಿಫ್ಟ್ ಗೊತ್ತಾಂಡೆ ಅಕುಲು ಎಂಕ್ ಎಂಚಿನ ಮನ್ಪೆರ ಬತ್ತನಲ್ಲ ಸರಿ ಉಲ್ಟಾದುಂಡತೆ ಎಂಕ ವರದನ ಆಪಿನಿ. ದ್ಯಾಗಂದು ಪನ್ನಗೆ ಆನ್ ಪಗೆ ಮನೆರೆಗ್ಲ ಹಾಳೆ ಬೈಕದಿಚೆ 10 ಜನಕ್ಕೆ ಹೆಲ್ಪ್ ಮಂತದಿನ ಎನ್ನ ಕೈಯೇ ಒಂದು 8 ಜನ ಎನ್ನ ರಿಯಲ್ ಆದ ಎನ್ನ ವ್ಯಕ್ತಿತ್ವ ಗೊತ್ತಿತ್ತಿನಕ್ಲೆ ಗೊಪ್ಪುನಿ ಆನ್ ಎಂಚಿನ ಜನ ಅಂದು ಅಂಚಾದಪ್ಪುನಗೊಂಡತಿ ಎಂಕ್ ಏರು ಕೇಡು ಬಯಕರ ಬತ್ತನಲ್ಲುಂಡತಿ ಅವು ತಿರ್ಗದುಂಡತಿ ಅಕ್ಲೆಗೆ ಕಂತದು ಬೂರುನು ಒಂದು ಯಾನ್ ಗೊತ್ತಾಂಡೆ. ಸೊ ನಮ್ಮ ಉಂಡತೆ ನಮ್ಮ ದಾದ ಸ್ಟೈಲ್ ಮಂತಿಜಿನಲ್ಲ, ನಮ್ಮ ದಾದ ಮಂತಿಜಿನಲ್ಲ, ನಮ್ಮ ಒಂಜಿ ಆ ಒಂಜಿ ವ್ಯಕ್ತಿತ್ವ ಎದುರದಕ್ಲೆ ಈಗ ಕುಕ್ಕು ನಾಂಡತೆ ನೆಕ್ ಪಂಪೇರಿ ಇಂಕ್ಲ ಲಾ ಆಫ್ ಅಟ್ರಾಕ್ಷನ್ ನಾಲೆಜ್ ಇದು ಪಾಸಿಟಿವ್ ಆರ್ ಪಂಪೇರಿ ಗೊತ್ತಾಂಡೆ. ಸೊ ನಮ್ಮ ಉಂಡತೆ ಅಕಲ ಲಡೆ ಮಂತದು ಪೂಜ ನಮ್ಮ ಫೈಟ್ ದಲ ಒಂಜಿ ಪೋ ಪೂಜ ಪಿರೋಡು ಪೋ ಪೂಜ ಪತ್ತುಜ ದಾಲೆಜ್ಜಿ ಆಂಡಲ ನಿಕ್ಲ ವ್ಯಕ್ತಿತ್ವ ಅಕಲಿಗೆ ಕಣ್ಣು ಕುಕ್ಕೋ ನಿತ್ತನಾಡ ನೆತ್ತ ಅರ್ಥ ಪಾಸಿಟಿವ್ ಆರ್ ಅನ್ಪನ್ಪೇರು. ಸೊ ನಿಕ್ಲ ಲೈಫ್ ಉಡ್ಲ ಇಂಚೆನೆ ಆಫೀಸ್ ಡಾವಡು ಸೋಷಲ್ ಮೀಡಿಯಾ ಡಾವಡು ಅತನಾಡ ಓಲಾಡಲ್ಲ ಇತ್ತನಾಡತೆ ಖಂಡಿತ ನಿಕ್ಕುಲು ಉಂಡತಿ ದಾಲ ಡಿಸಪಾಯಿಂಟ್ ಆವತಿ ದಾಲ ಟೆನ್ಷನ್ ಮನ್ಪೋತಿ ದಯಗಂದು ಪನಗ ನಿಕ್ಕುಲು ಸರಿ ಸಾದೇರಿ ಪೋರ್ನಿಲ್ಲರಂದ ಅರ್ಥ ಗೊತ್ತಾಡಿ. ದಯಗಂದು ಪನಗ ಹೇಟರ್ಸ್ ಜಾಸ್ತಿ ಏನಿತ್ತಕ್ಕ ನಿಕ್ಕುಲು ತುತ್ತದು ಉಲ್ಲರಂದ ಅರ್ಥ ಎಂಕಿತ್ತೆ ಬಾರಿ ಖುಷಿ ಆಪುನು. ಇನ್ಸ್ಟಾಗ್ರಾಮ್ ಉಂಡತೆ ಪ್ರತಿ ಒಂಜಿ ಪೋಸ್ಟ್ಗೆನ್ನ ಮಿನಿ ವ್ಲಾಗ್ ಆಡು ಲಾಂಗ್ ವಿಡಿಯೋ ಆಡು 8 ವ್ಯೂಸ್ ಬರ್ಪುಡಿ 8 ಜನ ನಾನು ಲೈಕ್ ಮನ್ಪುನಕುಲು ಇಲ್ಲಿರಿ ಅಂದಲ್ಲ ಅಕ್ಲೆ ಬಲೆ ಎನ್ನಕ್ಕೆ ಲೈಕ್ ಮನ್ಪುಲೆ ಅಂತ ಪಂಪಿದೆ ಆಡಲ್ಲ ಎನ್ನ ಮಿತ್ತದ ಪ್ರೀತಿ ಅಭಿಮಾನವು 8 ಜನ ಬೈದೇರಿ ಗೊತ್ತಾಂಡಿ. ಒಂದು ಯಾನು ಗಳಿಸಿದಿನ ಸಂಪಾದನೆ ಒಂದಲ್ಲ ಕಾಸು ಕೊರದು ಬೈದಿನ ಗಳಿಸಿದಿನ ಸಂಪಾದನೆ ಅತ್ತು ಗೊತ್ತಾಂಡಿ. ಸೊ ಏರಿ ಎಂಚಿನ ಮಂತಲ ಯಾನು ಎಂಕಂದ ಅತ್ತು ಪನ್ಪಿನಿ ಪಾಪ ಎತ್ತೋ ಎಲ್ಲೆಲ್ಲಿ ಕಂಟೆಂಟ್ ಕ್ರಿಯೇಟರ್ ನಿಕ್ಲ ಲೈಫ್ ಇಂಚೆನೆ ಒಯ್ಪು ನಕ್ಲು ಒಲ್ಚವನಕ್ಲು ಪೂರ ಬತ್ತನಲ್ಲ ಅವೇನು ದಾಲ ಕ್ಯಾಬ್ ಅನ್ಪೋಚಿ ಅಕ್ಲೆ ಉಣ್ಣದಿ ಮುಕ್ಕಾಲಕ್ಕ ನನ್ನ ಆನ್ ದ ಸ್ಪಾಟ್ ಉಂಡು ಅಲ್ಪನೆ ದೆಪ್ಪಲಿ ಎಂಕ್ಲೇನಿ ಫೇಕ್ ಐಡಿಡ ಹೊರತಿ ಬತ್ತದಿತ್ತಲ್ಲದ ಅಲ್ಲಿಗೆ ಆನ್ ದ ಸ್ಪಾಟ್ ಅಲ್ಪನೆದೇ ಇದೆ ದಯಗಂದು ಪಣ್ಣಕೊಂಡತಿ ಮುಕ್ಕಲ್ ಪುರಣತಿ ಇಲ್ಲದ ಬೇಲೆ ಮನ್ಪರೆ ಒಂದು ಏನಿನ ಅನ್ಪಿನ ಅವಕಾಶ ಇತ್ತಿನಕ್ಲು ಎನ್ನ ಇಲ್ಲದ ಆ ಫೇಕ್ ಐಡಿ ಮುಲ್ಪಲ ಬತ್ತು ತೂಪೇರಿ ಯೂಟ್ಯೂಬ್ ಬತ್ತು ತೂಪೇರಿ ಕೆಲದ ಏನೆಲ್ಲ ಯೂಟ್ಯೂಬರ್ನ ಕ್ಲುಪ್ಪೇರಿ ಫೇಕ್ ಐಡಿ ಬರ್ಪಿನಿ ಗೊತ್ತಾಂಡಿ ಮುಕ್ಕುಲೇನ್ ಬೇರೆ ಎಂಕ್ಲೆ ಗೊತ್ತಾಪುಜಿ ಎಂಕುಲು ವಾವಾ ಶೆಟ್ಟಿ ಬಿಟ್ಟಿ ಎಂದು ಪಾಡೋದು ಬತ್ತನಾಡ ಎಂಕ್ಲೆ ಗೊತ್ತಾಪುಜಿ ನೇನು ಎಂಕ್ಲೆ ಪೂರ ಗೊತ್ತಾಪುಲು ಆಡಲೊಡದೆ ಸಮಯ ಸಂದರ್ಭ ಬಣ್ಣಗೊಡತೆ ಟಕ್ಕಂದ ಹಾಕೊಡ ಅಕ್ಲೆ ಅಲ್ಪದ ಲಕ್ಕೆರವಲ್ಲಿ ಅಪ್ಪಗ ಮನ್ಪುಡು ಗೊತ್ತಾಂಡಿ ಆತ್ನೆಟ್ಟೊಂಡತೆ ಇಂಚ ಮಂತು ಕುಲ್ಲು ಓಕೆ. ಸೊ ಎನನು ಏರೆಗ್ಲ ದಾರು ಮಂತರ ಆಪುಜಿ ಗೊತ್ತಾಂಡಿ ದಯಗಂದು ಬನ್ನಕೊಂಡತಿ ಯಾನ ಸ್ಟ್ರಗಲ್ ಬತ್ತದು ಮಿತ್ತು ಬೈದಿ ನಾನು ಎಂಕೊಂಡತಿ ಎನ್ನ ಲೈಫ್ ಆತ ಸ್ಟ್ರಗಲ್ ಬೈದೆ ಸ್ಟ್ರಗಲ್ ಬತ್ತದು ಮಿತ್ತು ಬನ್ನಕೊಂಡತಿ ಈ ಸೋಷಲ್ ಮೀಡಿಯಾ ಪೂರ ಮನ್ಪ ಪಂದಾಯರ ಬರ್ಪೇರಿ ಇನ್ನ ಪಂದಾಯರ ಬಿಲ್ಕುಲ ಅವನು ದಯಗಂದು ಪನ್ನಕೊಂಡತಿ ಯಾನುಂಡದೆ ಸತ್ಯಡು ನಡಪು ನಾನು ಗೊತ್ತಾಂಡಿ. ಸೊ ಎಂಕೊಂಡತಿ ಏರು ದಾದ ಮನ್ಪರ ಬತ್ತನಲ್ಲ ಅಕ್ಕುಲೇ ಕೆಟ್ಟು ನತ್ತಂದುಂಡತಿ ಎಂಕ್ ದಾಲಾಪುಜಿ ಏತ್ ನರಕ ಬರ್ಪೇರು ಮಾರಿ ಎಪ್ಪ ಅವು ಐಕೋಸ್ಕರ ಉಂಡತಿ ಕೆಲದಕ್ಕೂ ಫೇಕ್ ಅಡಿ ನಡು ರಾತ್ರಿ ಬರ್ಪಿನಕ್ಲು ಮುಕ್ಲೆ ನಿದ್ರೆ ಇಜ್ಜಿ ಯಾನಾಡಲ್ಲ ಈ ಪೊರ್ಲುಡು ಉಂಡತಿ ಉಂಡುದು ತಿಂಡುದು ಎನ್ನ ಟೈಮ್ ಅನ್ನೋದು ಪೊರ್ಲು ಕಾರ್ ಕುತ್ತ ಅಂದು ಜೆಪ್ಪೆ ಆಂಡ ಎನ್ನ ಹೇಟರ್ಸ್ ನಕ್ಲೆ ಅಕ್ಲೆ ನಿದ್ರೆ ಇಜ್ಜಿ ಅಕ್ಕಳು ದಿನ ದಿನ ನಮ್ಮನೆದ ಒಂದು ಏನಿಲ್ಲ ಅನ್ಪೇರಿ ನೀವು ಐಡಿ ಕ್ರಿಯೇಟ್ ಮಾಡೋದು ಬರ್ಪಿನಿ ಅಪ್ಪ ನಿಕ್ಲು ಎನ್ನಲೆಗೆ ಅಕ್ಲಿಗೆ ನಿದ್ರೆಲ್ಲ ಕೆಡಿಸೋಡಾಡ ಎನ್ನ ಸಕ್ಸಸ್ ಅಕ್ಲಿಗೆ ಏತ್ ತಟ್ಟದು ಪೂಜತೆ ಅಂದತ್ತೆ ಬನ್ನೆಗೆ ಅಂಚತುಲೆ ಮೂಲು ಪಾತ್ರೆ ಬತ್ತಿದ್ದು 10 ನಿಮಿಷ ಆಡು ನಾನೊಂದು ಟೊಮೆಟೊಲ್ಲ ನೀರುಳ್ಳಿ ಒಂದು ಮನ್ಪೆ. ಸೊ ಯಾನ್ ಪನ್ಪಿನಿ ಎನ್ನ ಒಂದು ಅದು ಬರೋಚಿ ಹೇಟರ್ಸ್ ನಕ್ಲಿ ಪನ್ಪಿನಿ ನಿಕ್ಲೆಗೆ ಎನ್ನ ಮಿತ್ತ ಆ ಪೂಜಾ ರಿಯಲ್ ಐಡಿ ಬರ್ತದೆ ಎಂಕ್ ತಾಂಟೆರೆ ಬಲ್ಲೆ ಅಪ್ಪಗ ನಿಕ್ಕುಲುಂಡತ ಒಂಜೇ ಅಮ್ಮೆರೆಗೆ ಡ್ಯಾಶ್ ಇಜ್ಜಿನ ನಡತೆ ಇಂದೇ ಇಂಚ ಗದಾಂಡ ರಿಯಲ್ ಐಡಿ ಬರ್ತದೆ ತಾಂಟು ನಕುಲುಂಡತ ರಿಯಲ್ ನರಮನಿಂದ ಪನ್ಪೆ ಬಕ್ಕೊಂಡದೆ 10 ಜನಕ್ಕೆ ಪುಟ್ಟಿನಕುಲುಂಡತಿ ಅಕ್ಕಲು ನರಸೈದಿ ನಕಲುಂದು ಯಾನ್ ಪನ್ಪಿನ್ ಗೊತ್ತಾಂಡಿ. ವೈಕಲೋಗೆ ಎದುರು ಮುಖಾಮುಖಿ ಶತ್ರು ನಕಲಿಗೆ ಮುಖಾಮುಖಿ ಪಾತೆ ನನ್ನ ಯಾನ್ ನಕಲಿನ ರಿಯಲ್ ಅಪ್ರಿಷಿಯೇಟ್ ಮನ್ಪೇನ್ ಯಾನ್ ರಿಯಲಿ ಅಪ್ರಿಷಿಯೇಟ್ ಮನ್ಪೆ ದಯಗಂದು ಪನ್ನಿಗೆ ಶತ್ರು ನಕಲಾಡಲ್ಲ ಡೈರೆಕ್ಟ್ ಎದುರು ಪಾತೆ ನಾ ತಕ್ಲಿಗೆ ಒಂಜಿ ಕೆಪಾಸಿಟಿ ಉಂಡು ಅಕ್ಲಿಗೆ ಒಂಜಿ ದಮ್ಮು ಉಂಡು ಅರ್ಥ. ಒಂದು ಫೇಕ್ ಐಡಿ ಬತ್ತದ ಮಾರೆ ಒಂದು ನೆರ್ನಾಡ ಅಕ್ಲಿಗೆ ದಾದಲ್ಲ ಡೈಮಂಡ್ಗೆ ನರಸೈದಿ ನಕಲಲ್ಲ ಡೈಮಂಡ್ಗೆ ದಯಗಂದು ಪನ್ನಿಗೆ ಎಂಕಕ್ಲು ವ್ಯಕ್ತಿ ಏರೊಂದು ರಿಯಲ್ ಪೇಚಂಡು ಬರೋಡು ರಿಯಲ್ ವ್ಯಕ್ತಿತ್ವ ಬರ್ತದೆ ರಿಯಲ್ ಫೇಸ್ ಪ್ರಪಾತನ ಅಕಲ್ಲ ಲಡೆ ಮಂಪಲಿ ಮಾರೆ ಗೊತ್ತಾಂಡಿ. ಒಂದು ಮಾರೆ ಫೇಕ್ ಐಡಿ ಬರ್ತದೆ ನರಸೈದಿ ನಕಲು ವಾವ ನಮ್ನೆಡು ಲ್ಯಾಂಗ್ವೇಜ್ ಪಾತೆ ನನ್ನ ಉಂಡತಿ ಅವು ಅಕ್ಲಿಗೆ ಬರ್ಪಿನತ್ತಂದೆ ಯಾನ್ ಸಾಧ್ಯದೆಕ್ಕು ಯಾನ್ ಕಮೆಂಟೆಡ್ ಅಕ್ಕದೆತ್ತು ಬ್ಲಾಕ್ ದೀಪಿನಿ ದಾದ ಮಾರೆ ಒಂಜಿ ರಿಯಲ್ ಐಡಿ ಬರ್ತದೆ ಪಾತೆ ನನ್ನ ಒಂಜಿ ಬಾತ್ ಮೇ ಕುಚ್ ದಮ್ ಹೇ ಅಂದತ್ತೆ ಬಲ್ಲೆಗೆ
ಅಂಚೆ ಯಾನು ಉಂಡತೆ ಯಾನು ಬೊಡ್ಪುನ ಜನ ಆಗ್ತು ಗೊತ್ತಾಂಡೆ ಎಂಕೆಲ್ಲ ಒರಿಜಿನಲ್ ಅದು ಉಂಡತೆ ಎದುರುಡು ತಾಣ್ತಾರೆ ಬರೋಡು ಈ ಕಮೆಂಟೆಡ್ ಪೂರ ಇಂಚಿನ ಮಾರೆ ಸಿ ಇಂಚ ಕಜ ಒಂದು ಉರ್ತುದು ಬಿಡ್ಪೇನು ಗೊತ್ತಾಂಡೆ ಎಂಕದಾಲ ಎಫೆಕ್ಟ್ ಇಲ್ಲ ಆಪುಜಿ ಎಂಕ ಯಾನು ದೇ ಗೊತ್ತಿದೆ ಉನ್ನೇನು ಪೂರ ಪನ್ಪಿನಿ ದಯಗದು ನನಗೆ ಈ ಒಂದು ಕಾನ್ಸೆಪ್ಟ್ ಉಂಡದೆ ಜನಗಳಿಗೆ ಮಸಾಲೆದಾರ ತೀರ ಇಷ್ಟ ಅವೇ ಯಾನು ಉಂಡದೆ ನಾನಿವತ್ತು ಊಟ ಮಾಡಿದೆ ನಾನಿವತ್ತು ವಾಸನೆದು ಕೂಸಿ ಬಿಟ್ಟೆ ಎಂದು ನನಗೆ ಜನಕ್ಕೆ ಇಷ್ಟ ಆಗುಜಿ ಜನಕ್ಕೆ ಇಷ್ಟ ಗೊತ್ತನೆ ವ್ಯೂವರ್ಸ್ ನಕ್ಲೆ ಅತನ ಸಬ್ಸ್ಕ್ರೈಬರ್ ನಕ್ಲೆ ದಾದ ಮಸಾಲೆದಾರ ಉಂಡು ದಾದ ಉಂಡು ಅವೆಲ್ಲ ತುಯರು ಮಾತ್ರ ಇಂಟ್ರೆಸ್ಟ್ ಆಗ್ತಂದೆ ಇತ್ತೆ ಜನಕ್ಕೆ ಬಂದು ರೀಲ್ ದಯಾಗಿ ಕಮೆಂಟ್ ಇದು ರಿಯಾಕ್ಷನ್ ಎಂಕ ಉಂಡು ಇಜ್ಜತೆ ಎಂಕ ಫರಕ್ ಇಜ್ಜಿ ಅಕಲು ರಿಯಾಕ್ಷನ್ ಮಂತ್ಗೆ ಎಂಕ ಫರಕ್ ಇಜ್ಜಿ ಗೊತ್ತಾಂಡೆ ಯಾನು ಫರಕ್ ಇತ್ತು ನಾನು ಯಾನು ಸೋಷಿಯಲ್ ಮೀಡಿಯಾ ಕನ್ಸಿಸ್ಟೆನ್ಸಿ ಅದು ವಿಡಿಯೋ ಪಾಡಲ್ಲಿ ಇರ್ತದೆ ಅದು ಗೊತ್ತಾಂಡೆ ಆಂಡ ಎಂಕ್ಲೆ ಒಂಜಿ ಕಾನ್ಸೆಪ್ಟ್ ದಿಕ್ಕುನು ಪಾತ್ರೆ ಅವಕಾಶ ದಿಕ್ಕುನು ಎಂಕ್ಲೇನು ಶೈಮ್ ಅಂತ ಮೇರ್ ಪಲ್ಲೆಗೆ ಇಂಡೈರೆಕ್ಟ್ ಅದು ಎಂಕಲ ಹೇಟರ್ಸ್ ಎಂಕ್ಲೆಗೆ ಕಾನ್ಸೆಪ್ಟ್ ಕಂಟೆಂಟ್ ಇರ್ಕೊಪ್ಪಿನ ಬಲ್ಲೆಗೆ ಇಂಡೈರೆಕ್ಟ್ ಅದು ಹೇಟರ್ಸ್ ಸೊ ಪ್ರತಿ ಒರಿ ಎನ್ನ ಹೇಟರ್ಸ್ ನಕ್ಲೆ ಬಂಬಿನಿ ನಿಕುಲು ದಾದ ನಂಜಿ ನರಕಟ ಮಂತನಲ್ಲ ಎಂಕ್ ನಿಕುಲೊಂಜಿ ಕರೆಕ್ಟ್ ಅದು ಉಂಡತೆ ಕಂಟೆಂಟ್ ಗೊಪ್ಪರ್ ಗೊತ್ತಾಂಡೆ ಸೊ ನಿಕುಲು ಉಂಡತೆ ನನಂಜಿ ಜನ್ಮ ಪುಟ್ಟದ ಬಲ್ಲೆ ಏನೋ ನಂಜಿ ಬಲ್ಚಾರ ಆತ್ನೇಟ ದಾದ ಮಂತ್ರ ಒಂದು ಓಕೆ ಎಸ್ ಉನ್ನೇ ಒಂಜಿ ತುಲೆ ಏನೋ ನಮ್ಗುನ ಪ್ರೀತಿ ಮನ್ಪುನಕ್ಲು ಎನ್ನ ವೆಲ್ ವಿಷರ್ ಅಕ್ಲು ಮಕ್ಕಳು ಪೂರ ಒಳ್ಳೆರು ಸೊ ಎಂಕದ ಏರು ದಾದ ಮಂತೆಲ್ಲ ಒಂದು ಸರಿ ಉಂದೇನೊಂಜಿ ಮನ್ಪುಗ ಇತ್ತೇನೊಂಜಿ ಟೊಮೆಟೊ ಬಕ್ಕ ನೀರುಳ್ಳಿ ಶೇದಾದನು ಪನಗ ಎನ್ನ ಕಂಡನಿ ಎನ್ನ ಜೋಕುಲು ಒಡ್ಡೆ ಇಂಕ ಸಪೋರ್ಟಿಂಗ್ ಮಂತೊಂದುಲ್ಲೇರು ಗೊತ್ತಾಂಡೆ ಮೇನ್ ನಮಕ್ಗೆ ಇಲ್ಲಡ ಮೇನ್ ಸಪೋರ್ಟ್ ಬೋಡು ಎಂಚಿನ ಎತ್ತನ ನೋಡತಿ ಯಾನು ಪ್ರತಿ ಒಂಜಿ ವಿಷಯ ನೋಡತಿ ಎನ್ನ ಕಣ್ಣಂಡ ಶೇರ್ ಮಂಪೇನು ಗೊತ್ತಾಂಡೆ ಎಂಕ ಸಜೆಷನ್ ಕುರ್ಪಿನೇ ಆರು ಎನ್ನೊಂಜಿ ಕಣ್ಣನೇ ಆದಿಲ್ಲ ಎನ್ನೊಂಜಿ ಬ್ಯಾಕ್ ಗ್ರೌಂಡ್ ಸಪೋರ್ಟ್ ಪೂರ ಆರೇ ಗೊತ್ತಾಂಡೆ ಸೊ ಪ್ರತಿ ಒಂಜಿ ವಿಷಯ ಎಲ್ಲ ಯಾನಾಡ ಶೇರ್ ಮಂಪೆ ಒಂದೊಂದು ವಿಷಯ ಆರು ಬಡ್ಚಿ ಪನಚಿರಿ ಇಂದ ಪಂಪೇರು ಅದನಗೆ ಪಂಪಿರಿ ಗೊತ್ತಾಂಡೆ ಅದನ್ನ ಅರಡಲಕ್ಕೆ ಏನು ವೇನು ಈ ಪಾತ್ರಕ್ಕೆ ಏನು ಬಕ್ಕ ಎನ್ನ ಮಲ್ಲ ಮಗ್ಗೆಲ್ಲ ಉಂಡತಿ ಒಂಜಿ ಪಾಪ 25 ವರ್ಷದ ಆಣ ಆಂಡಲ್ಲ ಹಾಗೆ ತಿಳುವಳಿಕೆ ಮಸ್ತ್ ಉಂಡು ಗೊತ್ತಾಂಡೆ ಏನಾದ್ಲ ಜಾಸ್ತಿ ತಿಳುವಳಿಕೆ ಆಗುಂಡು ಅವೇ ಪಂಪಿರುತ್ತೆ ಹೈಯರ್ ಎಜುಕೇಶನ್ ಇತ್ತು ಮಕ್ಕಳಿಗೆ ತಿಳುವಳಿಕೆ ಜಾಸ್ತಿ ಇಟ್ಕೊಂಡು ಕೆಲವೊಂದೊಂದು ವಿಷಯ ಉಂಡತಿ ಆ ನಾಯಡ ಪನ್ನದ ಬಡ್ಚಿ ಮಮ್ಮಿಂದ ಪಂಪೆ ಗೊತ್ತಾಂಡೆ ಅಂಚ ಯಾನ್ ಮನೆ ಪಂಡೆದೆ ನನ್ನ ಕ್ಲೈಂಟ್ ಅವ್ರನ್ನ ಜೋಕುಲು ರಡ್ಡ ಆನ್ ಜೋಕುಲು ಎಂಕ ಪಾಲಿಸ್ ಕರ ಬರ್ತಿರ್ತಲೆ ಆ ಮೇಡಮ್ನೆಲ್ಲ ತುಳಿ ಜೋಕುಲು ಎತ್ತು ಬಂಗಾರನ ತಂತಿನ ಮಗ್ಗೆ ಹುಡುಗಿ ಇಂಕ ಆಯ ಸಹಾಯ ಇಟ್ಕೊಳ್ಳೋ ಆಯ್ನ ಆತಿಗೆ ಒಂದು LIC ಅಪ್ಲಿಕೇಶನ್ ಫಿಲಪ್ ಮಾಡ್ಕೊಂಡು ಇಂಕ ಎನ್ನ ರಡ್ಡು ಜೋಕುಲ ನೆನಪಂಡು ಗೊತ್ತಾಂಡೆ ಈ ರಡ್ಡು ಜೋಕುಲು ಅಂಚಿನ ಎತ್ತು ಬೋಡ ಆತೆ ಬರ್ತೀನಿ ಅಂಚೆ ಒಪ್ಪುಡು ಗೊತ್ತಾನೆ ಇತ್ಯದ ಜೋಕುಲು ತುಳಿ ಹೈಯರ್ ಸ್ಟಡೀಸ್ ಏರ್ ಮಂತದ್ದು ತುಳಿ ಅಕ್ಕಲು ಕುಡೋರೇನು ಗೋಜಿಗೆ ಹೋಗ್ತಿದ್ದೀರಿ ಗೊತ್ತಾಡಿ ದಯಗಂದು ಬನ್ನಾಗ ಅಕ್ಲೆ ಪಾಪ ತಲೆಡ್ದು ಕಡಪ ಓದೇರೆಪ್ಪುಂಡು ಬಕ್ಕ ಅಕ್ಲೆಗೆ ಒಂದು ಲೈಫ್ ದಾದಾಣಲು ಆವಡು ನಿಪ್ಕೊಂಡು ಒಂದು ಕುಡೋರೆ ಕುಡೋರಿಗೆ ಏರ್ ಗೊತ್ತು ಮುಕ್ಕಲ್ದಕ್ಕೂ ಪಣ್ಣ ಅಕ್ಲೆಗೆ ಲೈಫ್ ಗೋಲ್ ಇಜ್ಜಿ ಸಾಧನೆ ಮನ್ಕೊಡೋದು ಇಜ್ಜಿ ಸ್ಯಾಡಿಸ್ಟ್ ಪರ್ಸನ್ ಅತೃಪ್ತ ಆತ್ಮ ಎಂಕ ದಾಲೆಜ್ಜಿ ಮೆರೆಗು ಪೂರ ಉಂಡು ಮೆರೆಗು ಪೂರ ಎನ್ನಿನುಂಡು ಒಂಜಿ ಎಡ್ಡೆ ಒಂಜಿ ಸಪೋರ್ಟಿಂಗ್ ಕಣ್ಣನಿಂಡು ಎಡ್ಡೆ ಒಂಜಿ ಸಪೋರ್ಟಿಂಗ್ ಜೋಕುಲು ಉಂಡು ಇಂಚೆ ಪೂರ ಕೆಲದಕ್ಕೆ ಜಲಸಿ ಪುಂಡು ಗೊತ್ತಾಂಡೆ ಆ ಜಲಸಿದ ಆಪಿನಂಚಿನ ಒಂದು ಪೂರ ಬೇಲೆ ದಾಲಪುಜ ಐಕ್ಯತೆ ಅನ್ನ ವೀಕ್ಲಿ ಒನ್ಸ್ ಉಂಡದೆ ಆರ ಕ್ಲೆನ್ಸಿಂಗ್ ಮಂತೊಂದು ಬೆದಾಗನ ಪನಗ ಎಂಕಲ ಕೈಕಾರ ಬಚ್ಚುನು ಪಣ್ಣ ಜನಕಲ ಆತು ಕಣ್ಣ ದೃಷ್ಟಿ ಉಂಡಿ ನಂಜಿ ಕಾರಣ ಮಾತ್ರ ಕಣ್ಣ ದೃಷ್ಟಿ ಉಂಡು ಸೊ ಯಾನು ವೀಕ್ಲಿ ಒನ್ಸ್ ಉಂಡದೆ ಅನ್ನ ಆರ ಕ್ಲೆನ್ಸಿಂಗ್ ಮಂತೊಂದು ಇಜಿನಾನ ಉಂಡದೆ ಮುಕ್ಕಲ ಮುರಿಯಾಡೆ ಅಬ್ಬ ಇಂಚಿನ ಮುರಿಯ ಮಾರೆ ಬಕೊಂಡದೆ ನಮ್ಮ ಇಲ್ಲಡು ಸಪೋರ್ಟಿವ್ ಕಣ್ಣನಿ ಸಪೋರ್ಟಿವ್ ಜೋಕುಲು ಪೂರ ಎತ್ತನಾಂಡ ಎಂಕ ಪಿದೈದ ಫರಕ್ ಇಜ್ಜಿದೆ ಯಾಕಂದ್ರೆ ಪನಗ ಎಂಕ ಇಲ್ಲಡು ಸಪೋರ್ಟ್ ಉಳ್ಳೇರತಿ ನಮಕ್ ಸಂಸಾರ ಮಂತ್ರಿ ಯಾನ್ ಎನ್ನ ಕಣ್ಣನೊಟ್ಟಿಗೆ ಓಕೆ ಸೊ ಯಾನು ಬೇತಕ್ಲ ಪಿದೈ ಔಟ್ಸೈಡ್ ಲಕ್ಲ ಎತ್ತೋದು ಎಂಕದ ಆಗ ಇರದು ನಮ್ಮದಲ್ಲ ಇಲ್ಲದ EMI ಕಟ್ಟಿಡ ಅತ್ತ ನನ್ನ ಎನ್ನ ಜೋಕುನ ಒರಿಯನ 75,000 ಫೀಸ್ ಬಕ್ಕೊರೆನ 43,000 ಫೀಸ್ ಮುಕ್ಕಲ್ದಾಲ ಬಸ್ ಕೊಡ್ತೇವೆ ಇಜ್ಜತೆ ಪಕ್ಕದಾಗ ಟೆನ್ಷನ್ ಅಂತ ಎಂಕೊಂಜಿ ಟಾಪಿಕ್ ಬೋರ್ಡು ಒಂದೊಂದು ಪಾತ್ರೆ ಗೊತ್ತಾಂಡೆ ಈಗಲೇ ದಿನ ಆಟಿಲ್ಗೋನೆ ಕುಳ್ಳುದು ನೀ ಆನೆ ಇತ್ತೆ ಅವನೇನು ವರ್ಕಿಂಗ್ ಕಾದಿಯೇ ನಾನು ಮಸಾಲೆ ಮಂತ್ತೀನಿ ನಿಜ ಇಂಟ್ರೆಸ್ಟ್ ವರ್ಕ್ನ ಇಜ್ಜತೆ ಸೊ ಯಾನು ಲೋಕಡ ಆಪಿನಂಚಿನ ಉಂಡತೆ ನಿಜ ಆಪಿನ ಎಂಕ್ ಘಟನೆ ಹೆಂಗೆ ಬರ್ತಿರುತ್ತೆ ಏನೆಲ್ಲ ಕರೆ ಪಾಪ ಕೆಲವು ಕಂಟೆಂಟ್ ಕ್ರಿಯೇಟರ್ ಅಂತ ಬರೋದಿರ್ತೇವೆ ಗೊತ್ತಾಂಡೆ ಸೊ ಆಪಿನ ವಿಷಯ ಪಂಪಿನಿ ಒಂಜಿ ವೇಳೆ ಮೀನು ಉಂಡತೆ ಮನುಷ್ಯಗೂ ಪರ್ಮನೆಂಟ್ ಈ ಭೂಮಿಡೆ ಒಪ್ಪಡು ಸಾವು ಇಜ್ಜಿಂದ ಬಂತು ನೋಡೋಣಕ್ಕೆ ಪೂರ ಒರಿ ಚುಚ್ಚುದು ತಿಂತುವೇರಿ ಇಡೀ ಬಜ್ಜಿ ತಿಂತುವೇರಿ ಗೊತ್ತಾಂಡೆ ಆ ಮನುಷ್ಯ ಗುಣತೆ ಇತ್ತೆ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಪೂರ ಸೈಪಿರತ್ತೆ ಗೊತ್ತಾಂಡೆ ದಯಗಂದು ಪನಗ ನನ್ನ ಏರ್ನಲ್ಲ ಪಂದ್ರಾಪಿ ಎಲ್ಲೆಲ್ಲಿ ಕೊಡಿ ಜೋಕುಲ ಸೈಪಿರು ಪ್ರಾಯ ಒಡನಿಜ್ಜಿ ಅಜ್ಜಿ ಒಡನಿಜ್ಜಿ ಸೈಪಿರು ಗೊತ್ತಾಂಡೆ ಸೊ ನನ್ನತೆ ನನ್ನ ಒಂದು ಸಮಯ ಉಂಟು ಗೊತ್ತಾಂಡೆ ದಯಗಂದು ಪನಗ ನರಮಣಿ ನಕ್ಲಿಗೆ ಆತು ನಂಜಿ ಬಾ
ಎಂಕಲಂಚಿನಕ್ಲುಂಡತೆ 10 ಜನ ಎಟ್ಟೆ ಹೊಡ್ಕೊಂಡದು ನಮ್ಮ ಬಯಸುವ ಯಾನು ಪ್ರತಿ ಬಗ್ಗೆ ಟೆಂಪಲ್ ಬೋಂಡಲ್ಲ ಮಾತೆರೆಗ್ಲು ಎಟ್ಟೆ ಹೊಡೆದು ದಾಯಗಂದು ಬರ್ತೀನಿ ದಾಯಗಂದು ಪನಕ ನಮ್ಮ ಏರ್ನಲ್ಲ ಮಿತ್ತುಂಡತೆ ದ್ವೇಷದೀಯ ರಾಪಿಡಿ ಗೊತ್ತಾಂಡೆ ಯಾನು ದ್ವೇಷದೀದು ಪೂರ ಮಂತನಾಡ ಎದುರ್ಲಕ್ಲೆ ಫಲಿಸು ನೈತಿ ಐಕೋಸ್ಕರ ನೀ ಏರನ್ನ ದ್ವೇಷದೀತಿಗೆ ಗೊತ್ತಾಂಡೆ ಉನಿ ಎನ್ನ ವ್ಯಕ್ತಿತ್ವ ಆನ ನಮ್ಮ ಐನಿಗರೆಲ್ಲ ಒನೆಯೆಲ್ಲ ಕೊಪ್ಪುಜಿ ಪೂರ ಒರಿಯರೆ ಒನೆಂಗೆ ಡಿಫ್ರೆಂಟ್ ಟೈಪ್ ಹುಡುಕ್ತೇವೆ ಅಂತ ರಾಧ ಮಂತೆಲ್ಲ ಆಪಡಿ ನಮ್ಮ ತಿದ್ದೆಲ್ಲ ಆಪಡಿ ಅತ್ತ ನನ್ನ ಹಿತವಚನ ಕೊರ್ರೆಲ್ಲ ಆಪಡಿ ಇನಿ ಅನ್ನಿಕಲ ಪನ್ವೇನು ಹಿತ ಬದನು ಮಂತೇನ ಆ ಹೇಟರ್ಸ್ ಮಕ್ಕಳು ತೂ ಒಂದಕ್ಪೇರು ನಾಯಿ ಬಲ್ಲ ಡೂಂಕಿ ಆಗಲ್ಲ ಗೊತ್ತಾಂಡೆ ಸೊ ನಮ್ಮ ಒಂದತೆ ತಿದ್ದೆಲ್ಲ ಆಪಡಿ ಏರಿಂದ ರಾಧ ಮಂತೆಲ್ಲ ಆಪಡಿ ಆಂಡ್ರ ನಮ್ಮ ಈ ವಿಷಯ ಬಂತೀವಿ ಅಂಚಿನ ದೇವರೇನೇ ಬಿಡ್ತಿದ್ದೇರಿಗೆ ಅಂಚಿನ ಮೋದಿನೇ ಬಿಡ್ತಿದ್ದೇರೆ ನನ್ನ ಎಂಕುಲು ಜನಸಾಮಾನ್ಯರು ಆ ಲೆಕ್ಕ ಬನ್ನಿ ಪಾಪ ಕೆಲವಾಗ ಮಲಮಲ್ಲ ಯೂಟ್ಯೂಬರ್ನಕ್ಲೆ ಪೂರ ಉಂಡತೆ ಎಲ್ಲೆಲ್ಲಿ ಯೂಟ್ಯೂಬರ್ನಕ್ಲು ಉಂಡತೆ ಫೇಕ್ ಐಡಿ ಇಡ್ಬೋದು ಆನ್ಲೈನ್ ಐಡಿ ಇಡ್ಬೋದು ಪೂರ ಉಪದ್ರ ಗೊತ್ತಿರು ಗೊತ್ತಾಡೆ ಅಂಚಿನ ಸ್ಯಾಡಿಸ್ಟ್ ನಕ್ಲು ಪೂರ ಉಳ್ಳಿಲ್ಲ ಪಾಪ ಕೆಲವಾಗ ಯೂಟ್ಯೂಬರ್ನಕ್ಲು ಏರ್ನಲ್ಲ ಗೊಡವೆಗೆ ಹೋಗ್ತಿದ್ದೀರಿ ಆನನ ಫೇಕ್ ಐಡಿ ಇಡ್ಬೋದು ಹಾಕಿ ಮುಕ್ಕಲ್ಲಕ್ಕು ನಕ್ಲು ಉಳ್ಳಿರಿ ಎಷ್ಟೋ ಜನ ಅಂಚಿನ ನಂಜೆಲ್ಲ ಉಳ್ಳಿರಿ ಮಾರ ಡ್ಯಾಗ್ ಗೊತ್ತಿಲ್ಲ ಡ್ಯಾಗ್ ಒರಿಯನ ಮ್ಯಾಟರ್ ಕೋಡು ಇತ್ತಿಲ್ಲ ಯೂಟ್ಯೂಬ್ ಡಾನ ನಮಗೆ ಯೂಟ್ಯೂಬ್ ಕೊಪ್ಪಿಗೆ ಸಂಬಳ ಫೇಸ್ಬುಕ್ ಡಾನ ಫೇಸ್ಬುಕ್ ಕೊಪ್ಪಿಗೆ ಸಂಬಳ ಗೊತ್ತಾಂಡಿ ಸೊ ಮಕ್ಕಳು ನಂಜಿನ ಕಡೆ ದಯ ಮಂಪಿರ ಪರಮಾತ್ಮ ಗೊತ್ತು ಮಾರೇ ಕಾನೂನು ಬೆಳೆಯುವರನ್ನು ಮುಂದೆ ಹೋಗಲು ಬಿಡರು ಅಂಚ ಗಾದೆದಾಗಲು ಉಳ್ಳೇರು ಗೊತ್ತಾಂಡಿ ಕೈಕಾರದು ಮಾರಿ ಬೈದಿ ನಕ್ಳು ಹುಡುಕುವೇರು ಗಾದ ಮಂಪೆಲ್ಲ ಪೂಜಿ ಇತ್ತಿನ ಪೂರ ಪಾಪ ಮಂತದು ಬೊಕ್ಕ ದೇವರೇ ಯಾನು ಎನ್ನಿನ ಕೊರ್ಲೆ ಎಂಕ ಅಂಚ ಮನ್ಕುಲೆ ಮಂಡ ದೇವರು ಕೊರ್ಪೇರೆ ಕೆಲದಕ್ಲೆ ಮೇಲೆ ಕಷ್ಟ ಬರ್ತದೆ ನಕ್ಲು ಏತೇ ಮಿತ್ತುಕೊಂಡು ರಾತ್ರಿ ಸುಯ್ಯ ಅಂದು ಉಂಡತೆ ಅವು ಉಂಡುಂಡತೆ ಲ್ಯಾಡರ್ ಅಂಡ್ ಸ್ನೇಕ್ ಒಂಜಿ ಉಂಡುಂಡತೆ ಲೂಡ್ ಉಂಡತೆ ಐಟು ತೂಲೆ ಮಿತ್ತು ಬರ್ಪೇರು ಸುಯ್ಯ ತಿತ್ತು ಬರ್ಪೇರು ಗೊತ್ತಾನೆ ಸೇಮ್ ಅವೇ ಟೈಪ್ ಒಂಜಿ ಮನುಷ್ಯನ ಏರಗ್ಲಪ್ಪ ರಿವೆಂಜ್ ತೆತ್ತೊಂದು ಪತ್ತೊಂದು ಪಿರವಡು ಕುತಂತ್ರ ಮಂತೊಂದಿತ್ತು ನಾನು ಅಕ್ಲು ಏತು ಮಿತ್ತು ಹೋಗ್ಬೇಕು ಆತ ಸುಯ್ಯ ಅಂತ ತಿತ್ತು ಬರ್ಪೇರು ದಯಪನ್ನಿಗೆ ದಯಪಣ್ಣ ಅಕ್ಲು ಮಂತು ದಿನ ಕರ್ಮ ಮಾಡದೆ ಅರ್ಥನು ವಾ ಫೀಲ್ಡ್ ಪೋಡು ಅಕ್ಲು ಏತೆ ಮಿತ್ತು ಬೋಡು ಸುಯ್ಯ ಅಂದ ಅದೇ ತಿತ್ತು ಬರ್ಪೇರು ದಯಪಣ್ಣ ಅಕ್ಲು ಮನಸ್ಸಿದ್ದೆ ಜೊತೆ ಏರಗ್ಲುಂಡತೆ ಏರ್ನಲ್ಲ ರಾಯರಗಳೇ ಪೋಂದೆ ತನ್ನಾತಿಗೆ ಇತ್ತು ನಾನು ಅಕ್ಲು ಮಿತ್ತು ಬರ್ಪೇರು ಸಕ್ಸಸ್ ಆಗ್ಬೇಕು ಬೊಕ್ಕ ಪೂರೆಗ್ಲ ಪಿರವಡು ಉಂತೊಂದು ಸಂಚಿಕಾರ ಮಂತೊಂದು ಬೊಕ್ಕ ಎದುರುಡು ಸೊಬಗೆರ್ಲಕ ಮಂತುಂಡ ಅವು ಅಕ್ಲು ಸಕ್ಸಸ್ ಆಗ್ತಿದ್ದೀರಪ್ಪ ಅವ್ರು ಏತ್ ಬಣ್ಣಲ್ಲ ವೇಸ್ಟ್ ಅವು ಅಬ್ಬ ದೇವರ ಇಂಚಿನ ಪುರ ನರಮನಿ ಉಳ್ಳೇರು ಮನುಷ್ಯ ನನ್ನ ಭೂಮಿ ಅಂತೇರು ಒಂದೇ ದಿನ ತೋಜು ಇಂಚೆ ನಿತ್ತು ನಾಡ ಎನ್ನೊಂಡದೆ ಇನ್ಸ್ಟಾಗ್ರಾಮ್ ಪಾಡಿ ಬಿಟ್ಟಿದ್ರೆ ಗೊತ್ತಿನ 4 ಜನ ಬರ್ತೀನಿ ಅಂದ್ರೆ ಸೋನು ಒಂಚೂರು ಕರೆಂಟ್ ಕೊರ್ಬಲ್ಲೆ ನೆಕ್ ಅವಾರು ಮುರಣಿ ಅನ್ನಂಗೆ ಮೇರೆ ಪಾಪ ಮೇಡಮ್ ಕಂದು ಕೊಡ್ದಿತ್ತಿರ ಜನ ಕ್ಲೈಂಟ್ ಬೆಸ್ಟ್ ಅಂತದ ರಿಪೀಟ್ ಮಾಡ್ತಿದೆ ಅಂಚ 6 ಪಿಸ್ತಾ ಬಾದಾಮ್ ಪುರ ಕಂತಿತ್ತೀರ ಅಂಚ ಒಂದು ಗೀರು ಅಷ್ಟು ಪಾಡ್ಗ ಅಂತ ಅವು ಎಕಡೆ ಫ್ರೈ ಮಾಡ್ಕೊಂಡಾಗ ಪಾಡು ಹೊಡಿತದೆ ಯಾನು ಪಾತೆನ ಬರಸದು ಪಾರ್ದಿಜ ನೆಟ್ಟೆ ಹಾಕೊಂಡು ಗೀರು ಅಷ್ಟು నేను కట్ ಮಾಡ್ಬೋದು ಅಂತ ನಾನು ಪಾತಿರ್ದಂಗತಿ ಎನ್ನ ಕದಿಕೊಂಡು ಯಾವ ಬರ್ತೀನಿ ఈమెకు ముంగెల్ సార్లో ఉంది ಐಟ್ ಎಂಕುಲು ಮೂಜಿ ಜನ ಪಾತಿರ ನೇ ಇಮ್ಮೇದುಲೆ ಸೋನು ಇಡಲ್ಲ ಮೇ ಮುಂದು ಈ ಪಿಟ್ಟೆ ಉಂಡದೆ ಅಡಿ ಮೇಲೆ ಅನ್ನಲ್ಲ ಮನಿಪುರಿ ಸೋನು ಆ ಮೀನ ರಾಶಿದಕ್ಕೂ ಲಂಚನೆ ಕಮ್ಮಿ ಬಾತಿರೋದು ಸಾಯಲೆಂಟ್ ಅಮ್ಮ ಜೋರು ಏರ್ನಲ್ಲ ರಾಯರಗಳ ಇದ್ದಾನೆ ಮನಿ ಪದ ಕ್ಲಾಂತಿಗೆ ಪೋಪೆ ಅಕ್ಕಲು ಸಕ್ಸಸ್ ತೂಲಿಗೆ ನೀವು ಬೋಡಿಗೆ ನಾಡ ಪನ್ನಗೆ ಹೆಂಗೆ ಕೊಂಚಿ ನೆನಪಾಂಡು ಈ ಪ್ರೀತಿ ಸಿಂಟ ಬೊಕ್ಕ ಮೂಲು ಅಂಬನಿನ ಬಡಿದಿ ಅಕ್ಕಲು ಪೂರ ಮೂಲಂತ ಸಂಖ್ಯೆ ಮೂಜಿದಕ್ಕಲು ಅಕ್ಕಲು ಪೂರ ಈ ಮೂಜಿ ಮೂಲಂತ ಸಂಖ್ಯೆದಕ್ಕಲು ಪೂರ ಸಕ್ಸಸ್ ಇದಕ್ಕಲು ಗೊತ್ತಾಡಿ ಅಕ್ಕಲು ಲೀಡರ್ಶಿಪ್ ಕ್ವಾಲಿಟಿ ಅಕ್ಲಿಗೆ ಬೊಕ್ಕ ಅಕ್ಕಲು ಮೋಟಿವೇಟರ್ ಮೆಂಟರ್
అప్పుడు అడ్వైస్ కొప్పినట్టు ఎక్సలెంట్ ಉಪ್ಪೇರು ಗೊತ್ತಾಡೆ ಇಪ್ಪ ಮಾತೆರೆಗಳು ಉಂಡದೆ ಅಕ್ಲೆಗೂ ಗೊತ್ತಿತ್ತಿನ ನಾಲೆಜ್ ಪೂರೆಲ್ಲ ಪಟ್ಪೇರು ಒಂದು 100% ಟ್ರೂ ಗೊತ್ತಾಂಡೆ ಮೂಲಂಕ ಸಂಖ್ಯೆ ಮೂಜಿ ಎನ್ನ ಮೂಜಿ 3 21 ಬಕ್ಕ 30 ಇಂಚಿನಕ್ಕೂ ಪೂರ್ಣತೆ ಮೂಲಾಂಕ ಸಂಖ್ಯೆ ಮೂಜಿದಕ್ಕೂ ಬರ್ಪೇರು ಅಕ್ಕಲ ರೂಲಿಂಗ್ ಪ್ಲಾನೆಟ್ ಜುಪಿಟರ್ ಅದಕ್ಕೂ ಗುರು ಅದಕ್ಕೂ ಅಕ್ಕಲು ಅಡ್ವೈಸ್ ಮನ್ಕುನೆಟ್ಟಾವಡು ಅಕ್ಕನಾಡ ಅಕ್ಕಲು ದಾಲ ಪನ್ನ ಸಕ್ಸಸ್ ಆಪುಂಡು ಅಂಚೆನ ಅಕ್ಲೆಗೂ ಗೊತ್ತಿತ್ತಿನ ನಾಲೆಜ್ ಪೂರ ಪಟ್ಟೊಂದು ಪೇರು ಗೊತ್ತಾಂಡೆ ಮಾತೆರೆಗ್ಲ ಹೆಲ್ಪ್ ಮನ್ಪುನ ಕ್ಯಾರೆಕ್ಟರ್ ಮೂಜಿ ಮೂಲಾಂಕ ಸಂಖ್ಯೆದಕ್ಲ ಏರ ಮೂಜಿ ಮೂಲಾಂಕ ಸಂಖ್ಯೆದಕ್ಲು ಉಳ್ಳಾರ ಒಂಜಿ ಕಮೆಂಟ್ ಮಾಡ್ರಿ ಅಂತ ಆಂಡ್ಮೆ ಆಯ ಪನ್ಪಿನಿಂಗಲ ಇವೆ ಬಬ್ಲು ಒಂದು ಎಂಗನ ಬಬ್ಲು ನಾ ಇನ್ನರ್ ವಾಯ್ಸ್ ಅವೇ ಶೂ ದೇವರೇ ರಾತ್ರಿ ಬನ್ನಿ ಕಜಿಪವನ್ನು ಮನೆ ಕಜಿಪ ಇವಾಗ ವಾರ್ತಾ ಪ್ರಸಾರ ಇಲ್ಲಿಗೆ ಮುಕ್ತಾಯವಾಯಿತು ಎನ್ನ ಕೆಲದಕ್ಕೆ ಬಿಡುತ್ತೆ ಎನ್ನ ಕೆಲದಕ್ಕೆ ಈ ಸ್ಪೀಚ್ಗೆ ನಾನು ಇಷ್ಟ ಬನ್ನಿ ಕೆಲದ ಕೊಂಜಲ ಈರು ಪುಡಪ್ಪು ನೆಡ್ಡೆ ಬನ್ನಿ ಬೇಡ ಬಂದು ನಾನು ಪುಡಕು ನೋಡದೆ ಎಂಕೆ ಗೊತ್ತಾವ್ದು ಯಾನು ಎಂಗಿನ ವಾರ್ತೆದೆ ಎಂಕೆ ಗೊತ್ತಾವುಜಿ ಎನ್ನ ಕಣ್ಣ ನೆನಪಿಲ್ಲ ಲಾಸ್ಟಿಗೆ ಎದುರುಡು ಯಾವ ಮರ ಇದೆ ಉಂಟವನ್ನ ಆಡ ಒಂಜಿ ಮೇಷರಾಶಿದಾಗಲೇ ಸಿಂಹ ರಾಶಿದಾಗ್ಲು ಎಡ್ಡೆ ಸೂಟ ಬೇರೆ ಇಂಗಳ ಜಾತಕದೇ ಮದ್ಮೆ ತಿಂಗ್ ಗೊತ್ತಾಗಲಿ ಸೊ ಮೇಷಗ ಸಿಂಹಗ ಮೇಷ ಕರೆಕ್ಟ್ ಸೂಟೇಬಲ್ ಮೇಷ ಪನ್ನ ಸಿಂಹಗೆ ಹೆಣ್ಣು ಮೇಷಗೆ ಹೆಣ್ಣು ಗೊತ್ತಾಗಲಿ ಎಂಚ ಒಂಜಿ ಕೊರಂಟು ಒರಿದಿತ್ತು ಏಮೇಟು ಕೊಲಸಾದ ಕಜಿಪುಂಡ ಮೇಲೊಂಜಿವೆ ಮಾಡ್ತಾರೆ ನನಾಡದ ನಂಜೆಲ್ಲ ರೆಕಮೆಂಡ್ ನನಾಡ ಒಂಜಿ ಎಡ್ಡೆ ಮನಸ್ಸು ದೀಯರ ಕಲ್ಪುಲೆ ದೇವರನ್ನು ಬನಗೊಂಡದೆ ನಮ್ಮ ಬನ್ನಗ ಎಂಚ ಬೈದ ತುಲೆ ಕಾಲು ಎಂಚನೆ ಫೋನಗಳ ಕೋಪಿ ದಾಲ ಕೊನೆರ ಜಾಸ್ತಿ ಅಂತಸ್ತು ಬಂಗಾರದಾಲ ಹೆಜ್ಜಿ ಕೊನಪಿನಿಂದ 3 ಅಡಿ 6 ಅಡಿಗೆ ಗೊತ್ತಾಂಡೆ ದಾಲ ಕೊನೆರ ಎಂಚಾದು ಪುನಃ ಹೊಡೆದಿ ಮಾತೆರೆಗ್ಲೆ ಎಡ್ಡೆನೆ ಬಯಸಲೆ ಪಕ್ಕ ನಿಕ್ಲ ನಂಜಿನ ಅರಕಟ್ಟೆ ಹೇಟರ್ಸ್ ಅನ್ನಕ್ಲೆ ಪನ್ಪಿನಿ ಪಾಪ ನನ್ನ ವೆಲ್ ವಿಷರ್ ನಮ್ಗೆ ಸಬ್ಸ್ಕ್ರೈಬರ್ ನಮ್ಗೆ ಬೇರೆ ಬೇರೆ ಪನ್ಪಿಂದ ಹೇಟರ್ಸ್ ನಕ್ಲೆ ಪನ್ಪಿನಿ ನಿಕ್ಲ ನಂಜಿನ ಅರಕಟ್ಟ ನಿಕ್ಲೇನೇ ತಿನ್ಪಿನತ್ತಂದೆ ಎಂಕ ದಾಲ ಹಾಪುಜಿ ಓಕೆ ಸೊ ನಿಕ್ಲೆ ಏತ್ ಟ್ರೈ ಮಾಡ್ಪಾರು ಜಪಡಾಯರೆ ಟ್ರೈ ಮಾಡ್ತಲೇ ಎಲ್ಲ ಮಧ್ಯಾಹ್ನದ ಕೊಲಸಾದ ఉన్నది ಭಾರಿ ಪುಲ್ಪೆನಾಗ್ತೀನಿ ಒಂದು ಬಕ್ಕಲು ఉండదు ಈ ಬಿಸಲದ ಕಜಿ ಒಂದಿಟ್ಟ ಅವಡು ಬಿಸಲಿಡ ಅವಡು ಶೋಕಾಪು ಬಕೋರಿ ಬಂದ್ಬಿನಿ ನನ್ನ ಡ್ಯಾನ್ಸ್ ಬಿಡು ತಿರಿಗು ಬಚ್ಚುಚಿ ಡ್ಯಾನ್ಸ್ ಮಂತ್ರನ ಯಾನಾಯ್ಕು ಪೊರ್ಲುಡ ಈ ಕಮೆಂಟ್ಸ್ ರಿಪ್ಲೈ ಎಲ್ಲ ಬಂದಿದ್ದೆ ಎಂಕ್ ಬಚ್ಚರಿ ಯಾರು ಸ್ಪೋರ್ಟ್ಸ್ ಮ್ಯಾನ್ ಯಾನುಂಡದೆ ಕೆನ್ನೆ ಸ್ಕೂಲ್ ಕಲ್ತಿದ್ದೀನಿ ಸ್ಪೋರ್ಟ್ಸ್ ಲಾಂಗ್ ಜಂಪು ಹೈ ಜಂಪು ಬಕ್ಕ ಒಂದು ಖೋಖೋ ರನ್ನಿಂಗ್ ರೇಸ್ ಶಾರ್ಟ್ ಪುಟ್ ಬಕ್ಕ ಕೆಲವೊಂದು ಪೂರ ಉಂಡತೆ ಐದು ಪೂರ ಏನು ಸ್ಪೋರ್ಟ್ಸ್ ಫಸ್ಟ್ ಪ್ರೈಸ್ ಹೇಗಿಲ್ಲ ಎನ್ನ ಪಿ ಟಿ ಸರ್ ಮಾಡು ಸರ್ ಕೆನ್ನೆ ಸ್ಕೂಲ್ ಮಣ್ಣಗುಡ್ಡೆ ಕಲ್ತಿದ್ದೀನಿ ಗೊತ್ತಾಡೆ ಸ್ಪೋರ್ಟ್ಸ್ ದಕ್ಲಿಕ್ಕೆ ಉಂಡತಿ ಬಚ್ಚಲ್ ಬಣ್ಣದ ಇಜ್ಜಿ ಬಕ್ಕ ಕ್ಲಾಸಿಕಲ್ ಡ್ಯಾನ್ಸರ್ ನಕ್ಲಿ ಇಲ್ಲಂಚೇನೆ ಭರತನಾಟ್ಯ ಆರ್ಟಿಸ್ಟ್ ನಕ್ಲಿ ಇಲ್ಲಂಚೇನೆ ಮಕ್ಕಳು ಕಾಯಿ ಮುಟ್ಟ ಡ್ಯಾನ್ಸ್ ಮಾತ್ರ ಹೋಗ್ತಾರೆ ದೇರ್ ಇಸ್ ನೋ ಏಜ್ ಲಿಮಿಟ್ ಫಾರ್ ಡ್ಯಾನ್ಸ್ ಗೊತ್ತಾಂಡೆ ಡ್ಯಾನ್ಸ್ಗೆ ಒಬ್ಬೇ ಒಂದು ಏಜ್ ವಯಸ್ಸಿನ ಮಿತಿ ಇಲ್ಲ ಡ್ಯಾನ್ಸ್ ಬರಂಗಿನ ಕುಲ್ಲಾದ ಮಲ್ಪಿದೆ ಅಕ್ಳಿಗೆ ಮನ್ಪೆರ ಬರ್ತೀವಿ ಅದು ನನ್ನ ಕೈ ಕಾರು ಕೂಡ ಇಂಚಾದು ಕುಳು ಅಪಗದಾದ ಮಲ್ಪಿದೆ ಅಪಗೊಂಡಲ್ಲಿ ಕಾನೂನಿ ನಂಜಿದ ಕಮೆಂಟ್ಸ್ ಪಾಡಿ ಆ ನಂಜಿದ ಕಮೆಂಟ್ಸ್ ಇಂಕು ಗೊತ್ತಾಗ ಮುಕ್ಕಲ ಪಿನ್ಕೊಂಡು ಬುಮ್ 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 ಒಂದು ಜಾಲೆ ಬರ್ಕೊಂಡು ಮಾಡೋದು ಅಂಚೆ ಪುರ ಕೆಲವು ಪುರ ಉಲ್ಲ ಮಾರೆ ಬಾ ಆವ ಟೈಪುರ ಪುರ ಉಲ್ಲೇರ ಸೂಪರ್ ಆತ್ಮಿ ಭಾರಿ ಶುಕಾತ್ಮಿ ಅಜಿ ನಾನು ಅದನ್ನೊಂದು ಒಯ್ತು ನೋಡು ಬಕ್ಕ ಮನಸ್ಸು ಫುಲ್ಲು ಯಾಕಂದ್ರೆ ಟೈಮ್ ಆಗ್ತಿದ್ವಿ ಹಿಂಗೆ ಬಬ್ಲು ಗೊಂಜಿ ಫಸ್ಟ್ ಫುಡ್ ಗೊಪ್ಪಿಲಿ ದೇವರಿಗೆ ಬನ ಗಾಯಕ್ಕೆ ಬಡ ಹಾಪನಕ್ಕ ನಮಗೆ ಲೇಟ್ ಬಡ ಅನ್ನೋದು ಆಯ್ಕೆ ಬಡ ಹಾಪನತಿ ಅಂಚ
ಬಲ್ಲೆ ನಿಕ್ಲಿಗ್ಲ ತುಪ್ಪ ಎಣ್ಣೆ ಹಾಕಿ ಫಸ್ಟ್ ಕ್ಲಾಸ್ ಎಣ್ಣೆ ಕಜಪು ರೆಡಿ ಹಣ್ಣು ಗೀ ರೋಸ್ಟು ಸೂಪರ್. ನಾನು ಒಂದು ಪೂರ ಒಂತೆ ಕೊಡ್ತಾ ಇರ್ಬೇಕು, ಮಸಾಲೆ ಒಯ್ತದಾಯಿ ಬಕ್ಕ ಒನಸು ಮನ್ಪುಣು ಇದು ಅಂಚೆನೆ ಒಂದು ಯಾನು ಮಧ್ಯಾಹ್ನ ಮಂದಿನ ಕೊಲತಾರದೆ ಹೆಂಗೆ ಸರ್ ಭಾರಿ ಶೋಕ ಆಗ್ತೀನಿ ಪಾಪ ಹೆಂಚಿನ ಪರಿಮಳ ಬರ್ತೀನಿ ಅನಿತ ಕೊಲತಾರಡಿ ಒನಸು ಅನ್ಕೊಂಡು ಮಕ್ಕಳಿಗೆ ಗೀ ರೋಸ್ಟು ಅವು ಗೀ ರೋಸ್ಟ್ ಹೊರಿಯೋಣ ತವಿನೆಲ್ಲೆಗ್ಲ ದೀಪಿಂಪುಡಿ ಫಸ್ಟ್ ಕ್ಲಾಸ್ ಆತು ಕೊಲತಾರ ಅಂಚೆನೆ ಒಂಜಿ ದಾದ ಗೊತ್ತಿನಿ ಭಾರಿ ಒಂಜಿ ಖುಷಿತ ವಿಷಯ ದಾದ ಅಂದ ಪನ್ನಗ ಒಂಜಿ ಟ್ರೆಂಡಿಂಗ್ ಒಂಜಿ ರವಿ ಕಿಶನ್ ಒಂಜಿ ಸಾಂಗ್ ಒಂದು ಗೊತ್ತಾಂಡೆ ಐಟ್ ಆಯೆ ಎನ್ನ ಬಿಜ್ಜುನ ಫ್ರೆಂಡ್ ಬಕ್ಕ ಒಂಜಿ ಹುಡುಗೆಲ್ಲೆ ಅಂಚ ರಡ್ಡು ಪೊಣ್ಣುಲು ಈ 4 ಜನ ಸೇರಿದೊಂಜಿ ಟ್ರೆಂಡಿಂಗ್ ಡಾನ್ಸ್ ಮಾಡ್ತಿದ್ದೇರು. ರವಿ ಕಿಶನ್ನ ನಡುಟೊಂಜಿ ಕ್ಲಿಪ್ಪಿಂಗ್ಸ್ ಬರ್ಪುನ ಅಂಚ ಮೊಕ್ಕಲಲ್ಲ ಅವು 1 ಮಿಲಿಯನ್ಗೆ ಪೋತುನಿ ವ್ಯೂಸು ಎಡ್ಡೆ ಒಂದು ಆತುಂಡು ಟ್ರೆಂಡಿಂಗ್ ಬೈದನು ಅಂಚಿನ ఆయన ಆಯ್ಪಣ್ಣ ಜಾಸ್ತಿ ಕನ್ಸಿಸ್ಟೆನ್ಸಿ ಅದು ವೀಡಿಯೋಲ ಪಾಡು ಜೇಯಿ ಒಂದೆಟ್ಟು ಇನ್ಸ್ಟಾಗ್ರಾಮ್ ಇಂಟ್ರೆಸ್ಟ್ ಹೆಚ್ಚಾಗಿ ಆ ಬಿಜ್ಜುಗು ಆಣಲ್ಲ 1,000 ಫಾಲೋವರ್ಸ್ ಬೈದಿರು ಗೊತ್ತಾಂಡೆ. ಸೊ ಆ ಒಂಜಿ ಒಂದೆಟ್ಟು ರೈಸ್ ದೇ ಯಾಕಂದ್ರೆ ನನಗೆ ನಿಕ್ಲೆ ಗೊತ್ತುನ ತಾಯಿ ಮಸ್ತ್ ಕಮ್ಮಿ ಪಾತೇನು ಇಟ್ಟಲ ಇಂಟ್ರೆಸ್ಟ್ ಇಜ್ಜೆ ಈಗ ಕಲ್ಪನ ಬಿಡ್ತುನ್ನದೆ ಬಕ್ಕ ಇಟ್ಲ ಆ್ಯಕ್ಟಿವಿಟೀಸ್ ಡೇ ಇಂಟ್ರೆಸ್ಟ್ ಇಜ್ಜಿ ಒಂಜಿ ವೇಳೆ ಎಡ್ಡೆ ಮಿನಿ ನಡ್ದು ಜಾಸ್ತಿ ಮಿನಿ ಒಂದು ಇತ್ತು ಪಾತೆರ್ನ ಇತ್ತು ನಾನು ನೋಡತ್ತೆ ಆ ಶೈನ್ ಆತುವೆ ಆಂಡ ಆ ಒಂಜಿ ಡ್ಯಾನ್ಸ್ ಉಂಡತೆ 1 ಮಿಲಿಯನ್ ಕ್ರಾಸ್ ಆತನು ಭಾರಿ ಹೆಮ್ಮೆಂಕ್ ಎನ್ನ ಒಂಜಿ ಮಗನ ಒಂಜಿ ವೀಡಿಯೋ ಒಂಜಿ ವೈರಲ್ ಆಂಡ ತಂದು ಅಂಚನೆ ಅನಿತೆ ಇಂಬೆಗ್ ಪಿಟ್ಟೆಗ್ಲ ಬನ್ನೊಂದಿಲ್ಲ ನಮ್ಮ ಸೋನುಲ ಅಂಚನೆ ಒಂಜಿ ಟ್ರೆಂಡಿಂಗ್ ಮನ್ಪುಗ ಬಲ್ಲೆ ನೆಕ್ಸ್ಟ್ ಆ ಒಂಜಿ ಟ್ರೆಂಡಿಂಗ್ ಒಂಜಿ ಸಾಂಗ್ದ ಮನ್ಪುಗ ಈಲ ರೈಸೋಡು ಇಮ್ಮೆನಲ್ಲ ಹೊಸತ್ ಕ್ರಿಯೇಟ್ ಮನ್ಪಯನು ಈ ಬಾಲೆಲ್ಲ ಒಯ್ಟ್ಲ ಇಜ್ಜಿ ಪಾಪ ಯಾನ್ ಬಣ್ಣಗ ಪಾಡುವೆ ನಾನು ಒಂತೆ ಕೊಡ್ತಾ ಇರ್ಬೇಕು ಒನಸಿಗೆ ಕೊಲ್ಲುನು ಒಂತೆ ಮಸಾಲ ಪುರ ಒಯ್ಪುನಗ ಖುಷಿ ಹಾಕೊಂಡು ಒನಸು ಮನ್ಪೆಲ್ಲ ಅಂಚ. ಸೊ ಹೇಟರ್ಸ್ ನಕ್ಲೆ ಪನ್ಪಿನಿ ನಿಕ್ಲ ಬಗ್ಗೆ ಮಾತ್ರ ಯೋಚನೆ ಮನ್ಪುಲೆ ಎದುರುದಕ್ಲ ಯೋಚನೆ ಮನ್ಪೆರ ಅಕ್ಲ ಕಣ್ಣ ನಿಲ್ಲಿರು ಅಕ್ಲ ಜೋಕುಲಿರು ಓಕೆ. ಸೊ ನಿಕ್ಲ ದಾದ ಮನ್ಪೆರ ಬತ್ತನಲ್ಲೊಣ್ಣತೆ ಎಂಕ್ ದಾಲ ಮನ್ಪೆರ ಒಂದು. ಸೊ ವಿಡಿಯೋ ಹಿಡಿಗೆ ಹೆಣ್ಣು ಅಂತೋದಿಲ್ಲ. ಸೊ ಏನು ಮಾತ್ರ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದಾರೆ ಅಕ್ಲೆ ಮಾತಿರಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚಿನ ನಿಕ್ಲ ಮಾತೇನದ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.